ಸೊಲ್ಮೆಲು ತುಳುವೆರೆಗೆ ಕೋರಿ ಬೊಕ್ಕ ಕಕ್ಕೆ ರಡ್ಡು ಪಕ್ಕಿಲು ಭಾರಿ ಕೈತಲ್ದ ಸಂಬಂಧ ಇತ್ತಿನ ಕಕ್ಕೆ ಅವು ಬಾರದೇರಿನಾಗ ಬಾರ ಬಿಡ್ಪಾದಿನೇನು ಕಕ್ಕೆ ತಿನ್ನಾಗ ದೇರುನ ಜನಪದ ಆ ಪರಿಕಲ್ಪನೆ ಹಿಡಿದು ಪತಿನ ಕೋರಿ ಕಕ್ಕೆ ದೇರೊಂದಿತ್ತಿನ ಅಂಚಿನ ಬಬ್ಬುನ ಆ ಪಾಡ್ದ ನಡು ಉಲ್ಲೇಖ ಬರ್ಪಿನ ಹಿಡಿದು ಪತಿನ ಕಕ್ಕೆ ಪಿಂಡದ ನುಪ್ಪು ತಿನ್ನರ್ಲ ತುಳುವೆರೆಗೆ ಕಕ್ಕೆ ಬೋಡು ಅಂಚೆನೆ ಕೋರಿ ಎನ್ನುನಗ ಮರಣಗೈಕ್ ಅಂಚಿತ್ತಿನ ಕೋರಿ ಅವು ಪೂಂಜಾದುಪ್ಪು ಪೆರಡಾದುಪ್ಪು ಲಾಕ್ಯಾದುಪ್ಪು ಕಿನ್ಯಾದುಪ್ಪು ಉನೇನು ಮಾತೆನ್ನ ತೆಲವಾದುಪ್ಪು ಆ ತುಳುವೇರು ಆ ತುಳು ಭಾಷೆಗೆ ಒಂಜಿ ಕೋರಿ ಪನ್ಪಿನವು ಆತ್ ಪುದರ್ಲೇನು ತುಳು ಭಾಷೆಗೆ ಆತ್ ಒಂಜಿ ಪೆರ್ಮೆ ಕೊಡ್ತೀನಿ ಅಂಚಿನವು ಅಂಚಿತ್ತಿನ ಕೋರಿನ ನಮ್ಮ ದೈವಾರಾಧನೆದ ಪೊರ್ತುಡು ಅತ್ತಡ ನಮ್ಮ ಕೆಲವು ಆಚರಣೆದ ಪೊರ್ತುಡು ಆ ಕೋರಿಗೆ ಪ್ರಧಾನವಾಯಿನಂಚಿನ ಸ್ಥಾನ ಒಂಜಿ ವಿಧಿ ಆ ಕೋರಿಡ್ದೆ ಒಂಜಿ ವಿಧಿನ ಆರಂಭ ಮಲ್ಪುನಂಚಿನ ಕ್ರಮ ತುಳುವೆರಡ ನಡತ್ತು ಬೈದಿ ನಾವು ದೈವಾರಾಧನೆ ನಮ್ಮ ಕೋರಿಗುಂಟ ಅಂದು ಪನ್ಪ ಕೋರಿಗುಂಟ ಮಣ್ಣಮೂರ್ತ ಪಾಲೆಮೂರ್ತ ಆ ಕೋರಿಗುಂಟ ಆಯಿ ಬೊಕ್ಕ ಆ ಊರುಡು ಕೋರಿಗುಂಟ ಆಯಿ ಬೊಕ್ಕ ಆ ಊರುಡು ಎಂಚಿನಲ್ಲ ಆ ಬೇತೆ ಗೌಜಿ ಆ ಮದುಮೆ ಮಸಿರಿ ಮಲ್ಪರೆ ಬಲ್ಲಿ ಪನ್ಪಿನಂಚಿನ ನಂಬೋಲಿಗೆ ಇತ್ತಿನಂಚಿನ ಆ ಒಂಜಿ ಕೋರಿದ ಸಂಪ್ರದಾಯ ಐತ ಒಟ್ಟುಗೂ ಆ ಕೋರಿಗುಂಟೊಡ್ದು ಬೊಕ್ಕ ಆ ದೈವಾರಾಧನೆದ ವಿಧಿ ಕ್ರಮಕ್ಕೂ ಪೂರ ಮುಗಿಬೊಕ್ಕ ಅಕೇರಿಗೆ ಅತ್ತಡ ಊರದ ಒಂಜಿ ಜಾತ್ರೆ ಮುಗಿಬೊಕ್ಕ ಅತ್ತಡ ಕಂಬುಲ ಮುಗಿಬೊಕ್ಕ ಅವಳು ಕೋರಿದ ಕಟ್ಟ ಆಪಿನಂಚಿನ ಸಂಪ್ರದಾಯ ನಮ್ಮೆಡ್ದು ಎತೋ ನಮ್ಮ ಹಿರಿಯರ್ನ ತರೆಡ್ತ ಪಿರಾವ್ದು ನಡತೊಂದು ಬೈದಿನಂಚಿನ ಕಟ್ ಅಂಚಿತ್ತಿನ ಕೋರಿದ ಕಟ್ಟ ತುಳುವೆರ್ನ ಸಂಪ್ರದಾಯದ ಒಂಜಿ ಚೌಕಟ್ಟದ ಉಲ ಇತ್ತಿನಂಚಿನ ಕೋರಿದ ಕಟ್ಟ ಇನಿ ಅವು ಬೇತೆ ರೂಪನು ದೆತೊಂದುಂಡು ಇನಿ ಆ ಕೋರಿದ ಕಾರಿಗೆ ಬಾಲ್ ಕಟ್ಟದು ಅವೇನು ಉಡ್ಡಾದ ಕೆರ್ಪಿನಂಚಿನ ಅತ್ತಡ ಐಕದ ದೂದು ಕಟ್ಟುನಂಚಿನ ಆ ಒಂಜಿ ಸಂಪ್ರದಾಯ ಅವು ವಿರೂಪ ಆತಿನಂಚಿನ ಪೊರ್ತುಡು ನಮ ಇನಿ ಪಟ್ಟಾಂಗದ ಕಟ್ಟೆಡೆ ಕೋರಿದ ಕಟ್ಟ ತುಳುವೆರ್ನ ಸಂಪ್ರದಾಯ ಪನ್ಪಿನಂಚಿನ ವಿಷಯನೂ ದಿವೊಂದು ಆ ಕೋರಿದ ಕಟ್ಟದ ವಿಷಯಡು ನಮ ಇನಿ ಪಾತೆರ್ರೆವುಲ್ಲ ಡಾಕ್ಟರ್ ವೈ.ಎನ್. ಶೆಟ್ರು ನವೀನ್ ಶೆಟ್ಟಿ ಅಡ್ಮೆ ಮಾರು ಎಂಕುಲು ಪೂರ ಆ ಮಾತೆರ್ಲ ನಮ್ಮ ಕೋರಿದ ಕಟ್ಟ ತೂತಿನಕುಲು ಆ ಕೋರಿಗುಂಟ ತೂತಿನಕುಲು ಆ ಸಂಪ್ರದಾಯ ಅವು ಈ ಬೋಡ ಬೊಡ್ಚ ಅವು ಏತು ಸರಿ ಏತು ತಪ್ಪು ಆ ಸಂಪ್ರದಾಯವನ್ನು ಬುಡ್ದು ಆ ಪೋಪಿನವು ನಮ್ಮ ತುಳುವೆರ್ನ ಇನಿತ ಸಂಸ್ಕೃತಿದ ವಿಕೃತಿ ಆಪುಜ ಪನ್ಪಿನ ಪ್ರಶ್ನೆನದಿ ಒಂದು ಇನಿ ಪಟ್ಟಾಂಗದ ಕಟ್ಟೆಡೆ ಎಂಕುಲುಲ್ಲ ಆ ಲೆಪ್ಪು ಕೊರ್ಲೆ ಪಟ್ಟಾಂಗ ಪಾಡ್ಲೆ ಡಾಕ್ಟರ್ ವೈ.ಎನ್. ಶೆಟ್ಟಿ ಹಿಡ್ದು ಆ ಇನಿತ ಪಟ್ಟಾಂಗವನ್ನು ಶುರು ಮಾಡ್ಬೋದ ಇನ್ನು ಕೋರ್ದಟ್ಟ ಪನ್ಪುನ ಖಾಲಿ ತುಳುನಾಡು ಮಾತ್ರ ಪ್ರಪಂಚದಾದ್ಯಂತ ಬೇತೆ ಬೇತೆ ರೀತಿದು ಕೋರಿದ ಕಟ್ಟ ಒಂಜಿ ಕಾಕ್ ಪಿಟ್ ಅಂತಾರೆ ಒಂಜಿ ಗುರಿ ಮಲ್ತದ ಇಟ್ಟು ರಡ್ಡು ಕೋರಿನ ಉಡ್ಪುನು ಅವು ಏಡೆ ಮುಟ್ಟ ಪನ್ನಗ ಆ ಕೋರಿ ಒಂಜಿ ತೈಯೋಡು ಆಡೆ ಮುಟ್ಟ ಬಾಲ್ ಕಟ್ರಾಗ ಇಜ್ಜಿ ಅಂಚಿನ ಒಂಜಿ ವಿಧಾನ ಒಂಜಿ ಕಾಲೋಡು ಇತ್ತನು ಇತ್ತ ನಮ್ಮ ದೈವಾರಾಧನೆ ಇರ್ಪಣ ಲೆಕ್ಕನೆ ಕೋರಿಗುಂಟ ಪಾಡ್ನೇರ್ದು ಬೊಕ್ಕ ನೇಮ ಕರಿತದು ಬಿರಿ ತಂಬಿಲಾಯನ ಬೆರಿಕ್ ಕೋರ್ದಟ್ಟ ಅವಳು ಅವು ಆ ಜಾತ್ರೆ ಮುಗಿನ ಕೂಡ್ಲೆಗೆ ಒಂಜಿ ಕೋರ್ದಟ್ಟ ಉಂಟು ಒಂಜಿ ಇಲ್ಲಡ ಬಾಯ ಕ್ಯಾಂಡ ಒಂಜಿ ಮದ್ಮೆ ಮಸಿರಿ ಆಯನ ಪೊರ್ತುಡ್ಲ ಕೋರ್ದಟ್ಟ ಮಲ್ಪನ ಒಂಜಿ ಕ್ರಮ ಆ ಕಾನೋಡು ಇತ್ತು ಅಪಗಂಡ ಈ ಕೋರ್ದಟ್ಟ ಪನ್ಪುಣವು ಖಾಲಿ ಕೋರಿನ ಮಾತ್ರ ನಮ್ಮ ಈ ಪಕ್ಕಿಲೇನು ಉರುಡವನ್ನ ಪ್ರಾಣಿಲೇನು ಉರುಡವನ್ನ ಒಂದು ಮಾತ ಕಟ್ಟಲು ಸ್ಪರ್ಧೆಲು ಕಾದಾಟಲು ಮಾತ ನಡತೊಂದಿತ್ತು ಅಪಗಂಡ ಈ ಕೋರಿನ ದಾಯ ಉರುಡಾವೇರು ಅವು ಒಂಜಿ ಸಂಪ್ರದಾಯ ಹೆಂಚ ಆಂಡ್ ಪನ್ಪುಣವು ನಂಗೆ ಸರಿಯಾದಿತ್ತಿನ ನಂಕೈಕ್ ಉತ್ತರ ವಿಮರ್ಶ ತಿಕ್ಕುಜಿ ಆಂಡ ಒಂಜಿ ಆಲೋಚನೆಯನ್ನು ಮಲ್ಪೊಲಿ ಪನ್ನಗ ಮನುಷ್ಯ ದಾದ ತಾನು ಒಂಜಿ ಒರಿಯಡ ಕಾದೊಡುಂದಾಂಡ ಕೈಟ್ ಒಂಜಿ ಕಟ್ತಾರೆ ಬತ್ತೊಂದು ಎದುರುದಾಯನ ಆಯನ ಮೈಗೆ ತರೆ ಕಟ್ಪುನ ಅಥವಾ ಎಂಚಿನಲ್ಲ ಗಾಯ ಮಲ್ಪುನ ಮಲ್ತೊಂದಿತ್ತೆ ಕಾದೊಂದಿತ್ತೇರೆ ಅಂದು ಕಾದು ಮುಂದೆ ಪಂದು ಪನೊಂದಿತ್ತೇರೆ
ಅಪಂಡ ಕೋರಿನ ಕಾದವಡುಂದಂಡ ಕೈಟ್ ಐಕ್ ಕಡ್ಗ ಕೊರ್ರೆಗೆ ಆಪುಜಿ ಕಟ್ತಾರೆ ಕೊರ್ರೆಗೆ ಆಪುಜಿ ಅವೇನು ಕಾರಿಗೆ ಕಟ್ಟರೆ ಶುರು ಮಾಡ್ತೇವೆ ಕಾರಿಗೆ ಕಟ್ಟದು ಕೋರ್ರೇನು ತೋರ್ಪ ಒಂಜಕ್ಕೊಂಜಿ ಒಂದು ಮಾಡ್ತದೆ ಕಟ್ಟು ನಂಚಿನ ಕ್ರಮ ಪ್ರಾಯಶಃ ಪ್ರಬಲ ಆದಿತ್ತಿನ ಆ ಕೋರಿನ ತಾಂಕುನ ವಿಧಾನನೇ ಬೇತೆ ಉಂಟು ಇತ್ತ ಓಡೆ ಮುಟ್ಟ ಬಂದಾಗ ಒಂಜಿ ಕಾಲೋಡು ಪನಿಕಪ್ಪೆ ಕಂತದು ಕೋರ್ಲೆಗೆ ಪಾಡ್ದು ಒಂದು ತಾಂಕು ಇನಿ ಐಕ್ ಬಾದಾಮ್ ಪಿಸ್ತಾ ಒಂದು ಮಾತ ಪಾಡೇರು ಮತ್ತು ಹೊಸತ್ ಏನು ತೆರಿನ ಹೆಂಚಿನ ಬಂದಾಗ ಈರ್ನ ಪೆತ್ತದ ಮಾಸದ ತುಂಡುನ್ಲ ಕೋರ್ಲೆಗೆ ಪಾಡುವೇರು ಪನ್ಪುನೇನು ಏನು ಇಂಚಪ ಕೇಂದ್ರ ಕೋರಿ ಆತು ಗಟ್ಟಿಯವರೇ ಕಾರಣವನ್ನಕ ಕೇರಳದಂಚಿನ ಪ್ರದೇಶಡು ಬೀಫದ ತುಂಡುನ್ಲ ಐಕ್ಲೆಗೆ ಪಾಡ್ದು ಅವೇನು ತಾಂಕುವೇರು ಐಕ್ ಗಟ್ಟಿ ಅವಡು ಪನ್ಪುನ ಉದ್ದೇಶ ಐಟು ಪರೆಗೆ ಹಲೋ ಹಲೋ ನಮಸ್ತೆ ಮೂರು ಜನಕ್ಲ ನಾಳೆ ಗೊತ್ತನೆ ಕೋರಿದ ಕಟ್ಟದ ಬಣ್ಣ ದುಂಗೊಂಜಿ ಸಂಪ್ರದಾಯ ಬಣ್ಣ ಕೋರಿಗೆ ಕುಂಟಾಯಿ ಬೊಕ್ಕ ನಂಗೆ ಊರುಡು ದಾಲ ಆಯರೆಜ್ಜಿ ಪ್ರತಿ ಒಂಜಿಲ ಅಂದ ದುಂಗುದ ಕಟ್ಟದ ಕೋರಿದ ಕ್ರಮಲ ಇತ್ತೆದ ಕ್ರಮಲ ಬೇಸೆಂದು ದುಂಬು ಕೋರಿ ಕಟ್ಟದ ಕೋರಿದ ಅವನೊಂದು ಕಟ್ಟಾಕೊಂಡನಾಗದಂಚೇನೆ ಜಾಲು ಗಂಬೇಡ್ ಪೆರೆಜ್ಜಿ ಐಕ್ ಮತ್ತ ಆತೆ ಕ್ರಮ ಉಂಡು ಬೊಕ್ಕ ಕೋರಿ ತಾಂಕೊನಲಂಚೇನೆ ಐಕ್ ರಾತ್ರಿ ಬೊಲ್ಪುದ ಜಪದು ನುಪ್ಪು ರೇಸ ಚೂರು ಮೈತುದು ನುಪ್ಪು ದಿಪ್ಪಿನಿ ಅವಂಡ ಬೊಲ್ಪು ತೂವೋಡು ಒಲ್ಲ ಕಟ್ಟಾಕೊಂಡನಾಗನದ ಅನ್ನ ಅಲ್ಲ ಕಟ್ಟಡ ರಾತ್ರಿ ಅಂಡ ಬೊಕ್ಕ ಅವಳು ಅಭ್ಯಾಸ ಅವಡತ್ತ ಬೊಲ್ಪು ಅವೆ ಚಿಮಿನಿದ ಬೊಲ್ಪುದ ನೆತ್ತು ದಿಪ್ಪಿನಿ ಬೊಕ್ಕ ಇದರಿಂದ ಬಾರನ್ ಬೊದಲ್ಪಾದು ದುಂಬು ಕಟ್ಟದ ಕೊರಿನ ಆತ ಕ್ರಮೋಟು ಹಾಂಕೊಂದಲ ಇರ್ತೇವೆ ನೀರ ಬಾರ್ಕೊರು ಅಂತೀರು ಅಂದ್ ನೀರ ಬಾರು ಕಂಡ ಕಟ್ಟದ ಕೋರಿದ ಕಜಿಪುದಂಚಿನ ರುಚಿತ ಕಜಿಪು ಬೇತೆ ಹೋಗ್ಲಂಚಿ ಆತು ಕಂಡ ಒಂಜಿ ದುಂಬುದ ಕಾಲಡು ಒಂಜಿ ಕಟ್ಟದ ಕೋರಿ ತಿಕ್ಕಂಡ ಕಾಸೆ ಜನಲ ಬರಿ ಎಡೆತ್ತನಿಗೆ ಇಲ್ಲದಿದ್ದೆ ಇನ್ನೆ ಕಟ್ಟದ ಕೋರಿ ಬಂಡಾಯ್ತ ಪಿರಾಡ ಜನ ಇರ್ತದೆ ಇಲ್ಲ ನಕಲ್ ಖಾಲಿ ಪೂ ತಿನ್ನುದಿಲ್ಲ ತಾಯದ ಪೂ ತಿಂದಿಲ್ಲ ಕುಂಬೇರುಂಡು ಅಂಡ್ ಇತ್ತೇ ಜೂಜಾತಾವು ಅಂಡ ದುಂಬೈ ಕೊಂಜಿ ನಮ್ಮ ಒಂಜಿ ಪ್ರತಿ ಒಂಜಿ ದೊಂಪದಲ್ಲಿ ಹಾಕೊಂಡಲ್ಲ ಊರ್ದ ಒಂಜಿ ಜಾತ್ರೆ ಹಾಕೊಂಡಲ್ಲ ಕೋರಿಗೆ ಕುಂಟಾಯಿ ಒಕ್ಕ ನಮ್ಮ ದಾಲ ಮಾಡ್ತಾರೆ ತೂತಾರ ಇರು ಕೋರ್ದಟ್ಟ ಯಾನ್ ಎಲ್ಲಿಪ್ಪನ ಗೆಂಜಿನೆ ಗೊತ್ತೇನೆ ಎಂಗಲ್ಲ ಎದುರುಡೆ ಯಾವತ್ತೀನಿ ಎಂಗಲ್ಲ ಆರಿ ಕೊರ್ಪಿನೆಲ್ಲ ನಮ್ಮಗ ತಿಪ್ಪಿ ಕೊರ್ಪಿನಲ್ಲ ಬೇಲೆ ಕುಕ್ಕುದಟ್ಟೆ ಉಂಡತೆ ಬಂಡಿ ದೊಂಪದಲ್ಲಿ ಅನಗ ಕೈತಲೆ ಎತ್ತ ತೂತ ಎನ್ನ ಅಯ್ಯ ಮಾತ್ರ ಬಾಲ್ ಗಟ್ಟಿ ಒಕ್ಕ ತೂ ಒಪ್ಪಿಜೇರು ಅವರೇ ತುಯ್ಯರ ಆಗುಜಿ ಬಾಲ್ ಗಟ್ಟಿ ಒಕ್ಕ ತೂತೆ ಕೋದಾಗ ತೂತ ಬಂಡ ಕೋದಾಗ್ತದೆ ಎಂಗಲ್ಲ ಕಣ್ಣ ಎದುರುಡೆ ಅಂದಪ್ಪ ಅಂಡ ಕೋದಾಟ ಮುಂಚೆ ಒಬ್ಬ ಎತ್ತಿಜದೆ ದುಂಬುದಾಗ ಆವಕ್ಕ ಸೊಲ್ಮೇಲೆ ಅವೇ ಸರಿ ಇತ್ತೆ ಮತ್ತೆ ಕೋರ್ದಟ್ಟ ದುಂಬುದ ಕೋರ್ದಟ್ಟಲ್ಲ ಇತ್ತೆಲ್ಲ ಬಂತು ವ್ಯತ್ಯಾಸ ಉಂಟು ಅವ್ರ ಪಡ್ಲೆಕ್ಕನೆ ಯಾನಾಡ ದಾಕೆ ನೀನು ಬಂದಾಗ ಕಂಬುಲೆಲ್ಲ ಕೋರ್ದಟ್ಟೋಗಲು ದುಂಬು ಪುಂಜು ಪ್ರವೇಶ ಇತ್ತು ಹಂಚಕೇನಿ ಹಲೋ ಬೊಕ್ಕ ಕೋರ್ಲೇಡು ಬೇತೆ ಬೇತೆ ಜಾತಿ ಉಂಟು ಅಂದ್ ಜಾತಿದ ಮಿತ್ತು ಒಂದೇನು ತಿಥಿ ಪುರ ತೂದು ಕಟ್ಟು ನಂಚನೆ ಉಂಟು ಕುಕ್ಕುಟ ಪಂಚಾಂಗನೇ ಉಂಟು ಐತ ಒಂಜಿ ಪಂಚಾಂಗನೇ ಆತನು ಐಟಿತ್ತೆ ಇರೆಗ್ ಒಂಜಿ ಕಪ್ಪುದ ಕಕ್ಕೆ ಕಾವೆ ಕೊರಂಗೆ ಕರ್ಬುಲೆ ಮೈಪೆ ಉರಿಯೆ ಕುಪ್ಪುಲೆ ಕರ್ಬೊಲ್ಲೆ ಪೆಡಂಗೆ ಬೆರಡಿಂಗೆ ಕಡ್ಲೆ ಮೈಪೆ ಅಂಚಿನ ಮಸ್ತ್ ಬೇತೆ ಬೇತೆ ನಮ್ಮಿಂದ ಪುದರ್ದ ಐತ ಬಣ್ಣದ ಮಿತ್ತು ಇಂಚ ಪಂಚವರ್ಣಿ ಕೆಂಪುರಿಯೆ ಕಪ್ಪುರಿಯೆ ಐನು ಬಣ್ಣ ಎತ್ತಿನ ಒಂಜಿ ಕೋರಿ ಪಂಚೋಣಿ ಅಂಚ ಕೋರಿಲ್ನ ಬಣ್ಣದ ಮಿತ್ತೆ ಈ ಮಟ್ಟಾರ್ಡು ಒಂಜಿ ಕಾಲಡು ಒಂಜಿ ತಿಂಗಳದ ಕೋರ್ದಟ್ಟ ಒಂದಿತ್ತು ಮಟ್ಟಾರ್ದ ಕೋರ್ದಟ್ಟ ಉಡುಪಿ ಜಿಲ್ಲೆಡು ಬಾರಿ ಪುದಾರ್ದ ಕೋರ್ದಟ್ಟ ಅರಸು ಕಂಬಳದಲ್ಲ ಕೋರ್ದಟ್ಟ ಅವಳು ಏನ ಮಲ್ತೊಂದಿತ್ತಾರೆ ಬಣ್ಣಕ ಅವಳು ಕುದೊಂದು ಬರೆಪಿನ್ ಓವು ಕೋರಿಗೆ ಓವು ಎದುರು ಓವು ಕಾದು
ಇಂಚನೆ ಬರೆದು ಒಂಜಿ ಪಂಚಾಂಗ ಅಂತ ಅತ್ತೆ ಕುಕ್ಕುಟ ಪಂಚಾಂಗ ಅಂತ ಹೇಳ್ತೇವೆ ಅಕುಲು ತಿಥಿ ವಾರ ತೂನ ಈ ಶುದ್ಧ ಬಕ್ಕ ಬಹುಳ ಒಂದು ಪಂಚಾಂಗ ಉಂಡು ಅವೇನು ತುಪ್ಪು ಹೆಚ್ಚ ಅವು ಇರುವಡ್ದು ಹೆಚ್ಚಗಳಿಗೆ ಮುಪ್ಪಗಳಿಗೆ ಮುಟ್ಟ ಬತ್ತಂಡ ಬಹುಳಾಡು ಐ ಕೋರಿಗೆ ಇಂಚಿನೇ ಬಣ್ಣದ ಕೋರಿ ಕಾದುಂಡು ಅಂತ ಲೆಕ್ಕಾಚಾರ ಅಂಚ ಐಕ್ ಕಟ್ಟುನ ಬಾಲ್ ಸಮೇತ ಇತ್ತೆ ದುಮ್ಮು ಬಾಲ್ ಇಂಚ ಮಲ್ತೊಂದಿತ್ತೇರು ಮಿಲವದ ಬಾಲ್ ಮಲ್ತೊಂದಿತ್ತೇರು ಐಡ್ದು ಬೊಕ್ಕ ಐಡ್ದಲ ಗಟ್ಟಿದ ಬಾಲ್ ನಮ್ಮ ಅರ ಉಂಡತ್ತೆ ಅರ ಅರತ್ತ ಬಾಲ್ ಮಲ್ತೊಂದಿತ್ತೇರು ಅವು ಬಾರಿ ಗಟ್ಟಿದ ಬಾಲ್ ಆ ಮರ ಐಟ್ ಬಾಲ್ ಊರ ಬಾಲ್ ಕೊಕ್ಕೆ ಬಾಲ್ ಅಂದಿತ್ತು ಕೆಲವು ಸರಿ ಕೊಕ್ಕೆ ಬಾಲ್ ಕಟ್ಟೊಂದಿತ್ತೇರು ಬೊಕ್ಕ ಬಲತ್ತ ಕಾರಿಗೆ ಏಪಲ ಬಾಲ್ ಕಟ್ಟು ಅವು ಒಡೆ ಮುಟ್ಟ ಬನ್ನಕ ಒಂಜಿ ಕಾರೋಡು ಬಲತ್ತ ಕಾರು ಬಿನಿ ಪೆಟ್ಟಾಣಂದ ಅವನ್ಗೆತ್ತು ದತ್ತ ಕಾರು ಕಟ್ಟು ನಂಚಲ ಕ್ರಮ ಇತ್ತು ಬೊಕ್ಕ ಐಟ್ ಕೆಲವುದಿಟ್ಟು ಹೊಟ್ಟೆ ಬಾಲ್ ಕಟ್ಟನಾಗ ಬಾಲ್ಗಿದು ಪರೆಚ್ಚಿ ಇತ್ತೆ ಸುರುಟು ಕುಂಟುದ ಒಂದೇನು ಸುತ್ತುಂಡು ಕುಂಟು ಸುತ್ತುದ ಆಯ್ನ ಹಿಡ್ದು ಬೊಕ್ಕ ಬಾಲ್ ದೋರೆ ಕಟ್ಟು ಐದು ಬಲ್ಲಿಗೆ ದೋರೆ ಬಾಲ್ ಕಟ್ಟುನೇ ದೋರೆ ಆ ದೋರೆಡು ಕಟ್ಟು ಆ ಬಾಲ್ ಕಟ್ಟುನಗ್ಲೇ ಒಂಜಿ ಎಕ್ಸ್ಪರ್ಟ್ಸ್ ಉಲ್ಲೇರು ಅಕುಲು ಮುಂಡಾಸ್ದ ಮಿತ್ತು ಬಾಲನ್ನು ತಿಕ್ಕ ಒಂದು ಬರ್ಪೇರು ಅವೇನು ತೂದು ಕೂಟುದು ಪತ್ತೊಂದು ಪೂರ ರೆಡಿ ಮಾಡ್ತು ಬರ್ಪೇರು ಬಾಲು ಕಟ್ಟಿನಾಗ ಕೋರಿದಿನಾಗ ಮಾತ ಗಾಳಿ ಪಾಡಿನಾಗ ನೀರು ಪತ್ತಿನಾಗ ಪೂರ ಕಾಸುಂಡು ಅರಿ ನೀರು ಪತ್ತಿನಾಗ ಒಂದು ಮಾತ ಉಂಡು ಇತ್ತ ಎಕಡೆ ಪಂಡೇರ ಎನ್ನ ಅಮ್ಮ ತಿಪ್ಪಿಡು ಪೊಲ್ಸು ಉಂಡು ಪೊಲ್ಸು ಇಂಚಿನೇ ಪೊಂಜವು ಅರಿನ ತಿಪ್ಪಿನ ನೀರನ್ನ ಕೊರಿಯರಿಂದ ಅಕೋದು ಕಾದು ಪಂಪಿನ ಒಂಜಿ ಪೊಲ್ಸುದ ಪೊಂಜವಲು ಕೆಲವು ಇಲ್ಲ ಅಡಿತೇರು ಹಲೋ ಸ್ವಲ್ಪಲು ಪಲ್ಲೆ ವೇದಕ್ಕ ಕೋರ್ದ ಕಟ್ಟದ ಅನ್ನಕ್ಕೆ ಈಗ ನೆನ್ಪೆ ಅಜ್ಜರ ನಮ್ಮೆರೆ ನೆನ್ನುಂಡು ಮಾರ್ರೆ ಅಂದ ಎನ್ನ ಅಜ್ಜರು ಬಾರಿ ಕೊಡ್ದ ಆರು ಬಾಲ್ ಕಟ್ಟೊಂದು ಇತ್ತೇರು ಆರ್ ಬಕ್ಕ ವೈಟ್ ಒಂದು ಕಲ್ಲಡ ಬಾಲ್ ಪೂರ ಒಂದು ಪತ್ತ ಮತ್ತದ ಒಂಜಿ ಕರಡಿಗೆ ಪೂರ ಜೀವ ಒಂದು ಇತ್ತೇರು ಬಾರ್ದು ಎಣ್ಣೆ ಪ್ರಬಾರ್ದು ಕೂಟುದು ಬಾಲ್ ಕೂಟದ ಕಲ್ಲು ಬೇತೇನೆ ಉಂಡು ಕೂಟದ ಇನ್ನೊಂದು ಮಂತದ ಎಣ್ಣೆ ಬಾರ್ದು ಜೀವ ಇತ್ತೇರು ಕೋರಿನ ಅದೇ ಬೋಲ್ ಕಟ್ಟಂಡ ತೊಂಬೋದಿತ್ತೇರು ಅಜ್ಜ ಎಂಕಲ ಹಬ್ಬನ ಇತ್ತೇರು ಅಕ್ಲೆ ಕೋರಿ ಪತ್ತೊಂದು ಪೋಯರ್ನಾಂಡ ಕಡೆದ ಜೀವಲಿ ಆತು ಒಂಜಿ ಒಂದು ಕಟ್ಟ ಗೆದ್ದು ಪತ್ತೊಂದು ಬರ್ಪೇರಿಂದ ಲೆಕ್ಕ ಎಂಡೆ ಯಾನೋ ಮುಪ್ಪುನ ಗೆಂಡ ಅವಕ್ಕೆ ಬಾರಿ ನೀರು ಕೊರ್ರೆ ಬನ್ನೋದು ಇತ್ತೇರು ಎದುರು ಬರ್ತದೆ ಕೋರಿ ಪತ್ತೊಂದು ಪೋನಾಗ ಬಾರಿ ಪೊಲ್ಸುದಾರ ಯಾನ್ ಬೇಡ ಅಜ್ಜ ರಜೆ ಬೋದಿತ್ತದೆ ಅಪ್ಪಗ ಪನ್ನೋದು ಇತ್ತೇರು ಎದುರು ಬರ್ತದೆ ಕೊರ್ಲ ಲೆಕ್ಕಂದ್ ಮಾಡಿ ಪನ್ನೋದು ಇತ್ತೇರು ಅಪ್ಪಗ ಪಾತೆರ್ರೆತ್ತನೆ ಪಾತೆರ್ರೆತ್ತನದಲ್ಲ ಇಂಚಿ ಪಾತ್ರ ಪ್ರಧಾನ ಕೋರಿ ಕೊಂಡಾಡು ಕಟ್ಟ ಬಾರಿ ಮಲ್ಲ ಕಟ್ಟ ಅಪ್ಪಗ ಕೊಂಡಾಣದ ಕಟ್ಟ ಬಂಡ ಅವ್ರು ಅಪ್ಪಗ ಇಂಚಿ ಜಾತ್ರೆ ಅಪ್ಪಗ ಕೋರಿ ಉಂಡೊಂದೇ ಲೆಕ್ಕ ಇಂಚೆ ಹೊತ್ತಂದ್ರೆ ಕಟ್ಟದ ಕೋರಿದ ಉಂಡೆ ಆ ಕಟ್ಟದ ಕೋರಿದ ಕಮ್ಮೆನೇ ಬೇತೆ ಮತ್ತೆ ಅಂಚೆನೆ ಮಲ್ಪರ್ಲ ಗೊತ್ತು ಪೋಡವು ಪಂಜೆಲೆಗೆ ಇಜ್ಜೆ ಅಪ್ಪಗ ಬಾರಿ ರುಚಿ ನಮ್ಮಲ್ಲ ಎಡ್ಡೆ ಮಂತೊಂದಿತ್ತೀರ ಕಟ್ಟದ ಕೋರಿ ಬಂಡ ಅದೇ ಇತ್ತೆ ಕಟ್ಟದ ಕೋರಿ ಕನಾಡು ಭೂತದ ಕೋರಿ ಕೊನಾಡು ಅವೇನು ಪೋದು ಅವಳು ಬೆಚ್ಚ ನೀಡು ಪಾಡ್ದು ಮಲ್ತದ ಕನಪಿನಿ ಅಂದ್ ಬೆಚ್ಚ ನೀಡು ಪಾಡ್ದು ಮತ್ತೆ ಪೂರ ಸತ್ತು ಪೂರ ಅರ್ಧ ಸರ್ಮನೆ ಮತ್ತೆ ದಿಕ್ಕುಂಡೈತೆ ಕರುವಾದ ಪುಲ್ಲು ಪೇಜಿದು ಮಲ್ಪೋಡವು ಅವು ಎಂತ ಒಟ್ಟು ಇಂಗ್ಲೆ ಕಂತಂಡಲ್ಲ ಅವೇನು ಕರುವವನ ಆಯ್ತ ಪುರ ತೋರುನ ಆಯ್ತ ಆ ಕಾರ್ ಕಂತದ ಆಯ್ತ ಒಂದೇನು ಚೋಲಿ ತೆಪ್ಪುನ ಪುರ ಏತ್ ಬೇಲೆ ಎತ್ತುಂಡು ಅವ್ರ ನಡೆಯರ್ಲಗ ಬರ್ತೇನೆ ಅಂಡಕುಲು ಬೊಕ್ಕ ಒಂಜಿ ಆಯ್ತ ಕಮ್ಮೆನೇ ಬೇತೈತಿ ಕಮ್ಮೆನೇ ಬೇತೆ ಬೊಕ್ಕ ಎಚ್ಚ ನಡೀರ್ಲ ಬರ್ತೇನೆ ಆಯ್ತು ಬಾಯ್ತು ಮಜ್ಜಿಗೆ ದೋರ ಒಂದು ಮಂತ್ ಈತಿನ ರೈಂಗ್ ನೆನಪುಂಡು ಕೊಲ್ಲೆಗಳು ಕಾಂಡ ಬೊಕ್ಕ ಮಂತ್ ದಿನ ಅಂದಯ್ಯ ಆವೆಂಚಿನ ಕೋರಿ ಕರಂಗುಡಿಗೆ ಐಕಾತ್ರ ಬಾಯಿ ಮಜ್ಜಿದಿ ಮಜ್ಜಿದಿದೆ ಒಂದು ಮಂತ್ ಒಂದಿತ್ತೇವೆ ತುಲೆ ಎಂಚಿನ ಪುರ ವೈಜ್ಞಾನಿಕ ಕಾರಣಗಳಿಗೆ ಆಪಗ ಮಜ್ಜಿದಿದ್ದು ಬಟ್ ನಡಿ ಲಕ್ಕಿರೋಲ್ಲ ಇಲ್ಲಡಿತ ಬಂಗ ಪುರ ಎತ್ತು ನಾಡವರನೆ ಅಂದಪ್ಪ ಅಂಚ ಐದೊಟ್ಟಿಗೆ ಎಂಟು ಜನ ಕೋರ್ದ ಕಟ್ಟ ಹೋಗಿರ್ದಿಲ್ಲ ಅಕ್ಕುಲಗಿ ಕೋಣಸ ಬರೋದಿತ್ತೇವೆ ಅಂದ
ಅವನಿಗೆ ಅಮ್ಮ ಇತ್ತೆ ಪಕ್ಕ ಬನ್ನೊಂದಿಟ್ಟೇರಿ ಪಜ್ಜಿ ಮಾರಿ ತಿಕ್ಕಂಡಲ್ಲ ಕಟ್ಟಗ ಪೋನಾಗ ಅವ ಎಟ್ಟೆ ಬನ್ನೊಂದಿಟ್ಟೆ ಕಿಸೆಟ್ ದೇವಂಬು ಅಂತಾರೆ ಪಜ್ಜಿ ಬರೋದೆ ಆಡ ಅಪ್ಪಲ ಹತ್ತು ತಿಂಟಾಡು ಅಪ್ಪಗ ಪನ್ಪಿನಗೆ ಎಂದಿತ್ತೆ ಪಜ್ಜಿ ಮಾರಿ ಬೊಕ್ಕ ಪೆರ್ಮಾರಿ ಅಜ್ಜಿ ಮಾರಿನ ವೈರಸ್ದ ಒಟ್ಟು ಸುತ್ತದ ಮಂಡೆ ಕಟ್ಟೊಂದಿದ್ದಾರೆ ಅಂದಿಗೆ ತುಂಬ ಅಂದಿಗೆ ಅಂಚೆ ಮತ್ತು ಕೊನೊಂಡೆಗೆ ಅವು ಲಕ್ಕಿಗೆ ಗೆತ್ತುಂಡು ಒಂದು ಪನ್ನೊಂದು ಎತ್ತೇರು ಓಹೋ ಬೊಕ್ಕ ಪೆರಡಿಂಗೆ ಕೋರಿಗೆ ಪೆರಡಿಂಗೆ ಒಂದು ಪನ್ನೊಂದಿತ್ತೇರು ಅವೇನ ನಾವು ಒಟ್ಟಿಗೆ ಅಂತ ಮಂಡಲ ಎಡ್ಡೆ ಒಂದಿತ್ತೇರು ಅವು ಬಾರಿ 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 ತೋರ್ಪುಂಡವು ನಂದು ಬಾರಿ ಎಡ್ಡೆ ಪನ್ನೊಂದಿತ್ತೇರು ಅಪ್ಪಗ ಇತ್ತ ಕಟ್ಟದ ಕೋರಿ ತಿನ್ನಗೆ ಓಂಡು ಅಪ್ಪಗ ಮಣ್ಣದ ಬಿಸಾಡು ಮಂತದೆ ಅವು ಒಂಜಿ ಕಮ್ಮಿ ನಮಗ್ ಒಂಜಿ ತುಂಡ ರಟ್ಟು ತುಂಡೆ ಯಾವಡಿ ಅಪ್ಪಗ ಇತ್ತ ಇಡೀ ಪ್ಲೇಟ್ ಬಾಡು ಅಪ್ಪಗ ಅಂಚೆ ಬಡ್ಚಿ ಕಾದಿ ರಟ್ಟು ತುಂಡ ಒಂಜಿ ಕಮ್ಮಿನ ಅವ್ವಾಕುಲು ಮಲ್ಲ ಕಲ್ಲಡು ಕಡೆಪಿನಿ ಐಕಾಕುಲು ಸಾಮಾನು ಪಾಡಿನ ರೀತಿ ಐಡ್ದು ಬೊಕ್ಕ ಅವೇನು ಬೇಯ್ಪವನ ಕ್ರಮ ಇತ್ತದ ಕಲೆ ಮತ್ತು ಅವು ಸಾಧ್ಯ ಅಜ್ಜಿ ಬೊಕ್ಕ ಇತ್ತೆ ಕುಕ್ಕರ್ಡು ಬೇಯ್ಪಾಡಿನ ಆಯ್ತ ಟೇಸ್ಟ್ ಎಲ್ಲ ಪೋಪುಂಡು ಇತ್ತೆ ನೆಸಲ ಏರ್ನಿಲ್ಲ ಇಜ್ಜಿ ಆ ರೀತಿ ಪೆರಡಿಂಗೆ ಬಂಡದ ಅದೇ ಚೂರು ಪಲ್ಲೆಗೆ ಅವ ಆಂಡ ಪಣ್ಣು ಒಂದು ಪೆರೆಂಚ ಆನಲತ್ತು ಪಣ್ಣಲತ್ತಿಗೆ ತೂವರ ನೆತ್ತಲಕ್ಕೆ ಇಟ್ಕೊಂಡು ಪೂಂಜಲ ಕಲತ್ತು ಪೆರಡಲ ಕಲತ್ತು ಪೆರಡಲ ಕಲತ್ತಂದು ಆಯ್ತಾ ಆ ಕೊಟ್ಟು ಬೊಕ್ಕ ಬೀಲೊಡು ವ್ಯತ್ಯಾಸ ಬರ್ಪುಂಡು ಒಂತೆ ಪೆರಡೆದ ನಮೂನೆ ಬರ್ಪುಂಡು ಇತ್ತೆ ಕೆಲವರು ಅಂಜು ಪುಣ್ಯವೇಷ ಪಾಡ್ನಕುಲು ಇಂಚ ಹಾಕಲ್ನ ಸ್ವರ ಬೊಕ್ಕ ಹಾಕಲು ನಡಪುನ ರೀತಿ ಬರೋಪುಣತೆ ಅಂಚೆನೆ ಒಂಜಿ ರೀತಿ ಪೆರಡೆದ ರೂಪದ ಲೆಕ್ಕ ಐಕ ಪೆರಡಿಂಗ್ ಏನ್ ಪೀನಿ ಬೊಕ್ಕ ಆ ರಾಜ್ಯದ ಪಂಚಾಂಗ ತೂದಲ ಪನ್ನೊಂದಿತ್ತೇರು ಇಂಚಿನ ದಿನ ಇಂಚಿನನೆ ಈ ತಿಟ್ಟಿಗೆ ಇಂಚಿನನೆ ಕೋರಿಕೊಂಡು ನೋಡ್ಬಂದು ಪನ್ನೊಂದಿತ್ತೇರು ಅಂದ ಅಕಲೆ ದುಮ್ಮು ದಕಲೆ ಪುರ ಆಯ್ತಾ ಲೆಕ್ಕಾಚಾರ ಎತ್ತನು ಆ ಇಂಚಿನ ಜಾತಿದ ಕೋರಿನ ಇಂಚಿನ ತಿತ್ತಿಗೆ ಪತಂಬೋಡು ಒಂದು ರಡ್ಜನಲ ಪಂಚಾಂಗದ ಒತ್ತೆರಡ ರಡ್ಡು ಪಂಚಾಂಗದ ಒತ್ತೆರಡ ಅಪ್ಪಗ ಬಕ್ಕ ಹೊಟ್ಟೆ ಕೋರಿ ಅಂಚತ್ತು ರಡ್ಡು ಜನಲ ಪಂಚಾಂಗದ ಬತ್ತೆರಡು ಅಲ್ಪ ಪತಿ ಮಲ್ಪುನಗನೆ ಗೊತ್ತಾಪುಡು ಅದೇ ಪತಿ ಮಲ್ಪರೆ ಉಂಡತ್ತ ಪತಿ ಮಲ್ಪುನಾಗ ಐಕೆ ಪತಿ ಮಲ್ಪು ಏರಾಕುಲು ಒತ್ತಿನ ಕಲೆಗೆ ಸಮಸಮಾಪಿನಲ್ಲ ಉಂಡು ಸರ್ಕಿ ಹೊಟ್ಟೆ ಕೋರಿ ಬಂದ್ಪೇರತೆ ಹೊಟ್ಟೆ ಕೋರಿ ಹೊಟ್ಟೆ ಬಾಲ ಅಂದ ಹೊಟ್ಟೆ ಕೋರಿ ಹೊಟ್ಟೆಗೆ ಕಟ್ಟುನು ಬೇತೆ ಹೊಟ್ಟೆ ಬಾಲು ಬೇತೆ ಸೀದೋ ಕಟ್ಟುನು ಬೇತೆ ಸೀದೋ ಕಟ್ಟುನ್ ಪಣ್ಣ ಆ ಕೋರಿ ಹೊಟ್ಟೆ ಬಂಟೆ ಆಯ್ ಬೊಕ್ಕ ಪೋಯಿನ ಕೋರಿನ ಇಡೀ ಕೋರಿನ ಪತ ಒಪ್ಪಿ ಹೊಟ್ಟೆಗೆ ಕಟ್ಟಣ ಅಂಡ ಅರ್ಧ ಕೋರಿನ ಭಾಗ ಮಲ್ತದ ಅವು ಭಾಗವನ್ನು ಪತ್ತೊಂದು ಪೋಪಿ ಹೊಟ್ಟೆ ಬಾಲನ್ನ ಅಂಡ ಹೊಟ್ಟೆ ಬಾಲ ಅಂಡ 4 ಕೋರಿ ಕಟ್ಟುನು ಐಟ್ ರಡ್ಡು ಕಾದುಂಡ ರಡ್ಡು ಒಂಜಿ ಆಗೊಂಜಿ ಬ್ಯಾಗ್ ರಡ್ಡು ಪೋದು ರಡ್ಡು ಜೂಜುಂದಾತುಂಡು ಇತ್ತೊಟ್ಟಾರೆ ಜೂಜುಂದಾತುಂಡು ಅಪ್ಪಗನ ಒಂಜಿ ಬೇಚನೆ ನೆಟ್ಟುಂದ ಅಂದಿತ್ತನು ಗೊಬ್ಬ ಅಂದಿತ್ತನು ಇತ್ತೆ ಮಾತೆಟ್ಟಲ ಜೂಜು ಕಂಬುಲಾಡಿ ಜೂಜು ಆತನು ಅಂಚೆನೆ ಕೊರ್ದಟ್ಟಲ ಜೂಜುಂದಾತ ಇನ್ನಿತ್ತ ವಿಷಯನೇ ಅವೇ ಕೋರಿದ ಕಟ್ಟ ಪನ್ಪಿನ ತುಳುವೆರೆ ಸಂಪ್ರದಾಯ ದುಂಬು ಬಾಯಕೆ ಓಡಾಡಲ್ಲ ಕೋರಿದ ಕಟ್ಟ ಮಂತದೆ ಮಲ್ತೊಂದಿತ್ತೇರಿಗತೆ ದಾಯಗವು ಬಾಯಕೆ ಪಂಡ ಕೋರಿ ಬಿನ್ನೆರೆಗೆ ಬಲಸರೆ ಬಂಗದ ಲೆಕ್ಕನು ಒಂದು ಅವರಾದಕ್ಕು ಬೇಕಾಗಲು ಕೋರಿ ಪುರ ಕನಪೇರತ್ತ ಕೋರಿ ಬುಡ್ಪಿನ ಗ್ರಾಮತ್ತೆಜ ಕೋರಿ ಬುಡ್ಪಿನ ಗ್ರಾಮತ್ತೆಜ ಬಾಯ್ಕೆ ಅವ್ರು ಹಾಕಿ ಬಿಡ್ಪುನ ತರ ಮದ್ಮಾಲ್ ಕೋರಿನ ಬಿಡ್ಪಿನಿ ಮದ್ಮಾಲ್ ಹಾಕಿ ಮದ್ಮಲ್ಲ ಹಾಕಿ ಬಿಡ್ದು ಹಾಲು ಪೆದ್ದು ಬನ್ನ ಮೂಲಕ ಕೋರಿ ಕಿನ್ನಿದಿ ಓಡು ಅವೇನು ಮೀನು ಕುದಿಕೆ ಬತ್ತನಲ್ಲ ಕಷ್ಟನೇ ಅಂಚೆ ಈ ಸಂಪ್ರದಾಯದ ಪಿರಾಡು ಬಾರಿ ಇತ್ಯಾರು ಪಂಡ್ಲೆಕ್ಕನೆ ಈ ಕೋರಿದ ಕಟ್ಟಡ್ಲ ಬೇತೆ ಬೇತೆ ರೀತಿ ಉಂಟು ಓಡಿ ಮುಟ್ಟವನ್ನ ದೂದು ಬತ್ತಿನ ಹಿಡಿದು ಬೊಕ್ಕ ಇದ್ರದ ಕೋರಿ ಬಲಿತುಂಡ ಸೋತುಂಡು ಪೋಣು ಲೆಕ್ಕ ಐಕಿ ಮುಟ್ಟ ಬಲಿಪೋಡು ಅವು ಕಲ ಬುಡ್ದು ಬಲಿಪೋಡು ಐಕ್ ಇರ್ನ ಕೊಂಬತೆ ಇಲ್ದ ಬೀಲದ ನೀರಿನ ಬಾಲಿಗೆ ಕೊರ್ದು ಪತ್ತೊಂದು ಬತ್ತುಂಡ ಆ ಬಾಲು ಎದುರದ ಕೋರಿಗೆ ಚೂರು ತಾಗಂಡಯ್ಯ ಆ ಉರಿಟ್ ನೆಟ್ಟು ಜಾಲೆಡು ಅಲ್ಪ ಉಂತುಜಿ ಕೋರಿ ಬೆಲ್ತುರು ಅಂಚಿನಾಲಾಪುರ ಮಲ್ತೊಂದು ಈಸತ್ತ ಬಾಲ್ ಕಟ್ಟುವರಿಗೆ ಬಾರಿ ಕಾದಿನ ಕೋರಿ ಅವು ದಿನಾಲ ಕಟ್ಟ ಕನ್ಪುಂಡು ಸೋಪುಂಡು ಇಂಚಿನ ಇಸತ್ತ ಬಾಲಿನ ಕಟ್ಟಂದು ಅವು ಗುರಿಯೊಂದೇ ಪೋಪಿ ಹಲೋ ನಮಸ್ಕಾರ ಏನಣ್ಣ ഞാൻ അരുൺ കണ്ടിരുന്നു സർ പല്ലണ്ണ പാത്തരല്ലേ സർ കിസിയുടെ പകലത്തിൽ ഒന്ന് പോയിരിക്കും അപ്പൊ കോരി കാതും ചെത്തി നേരെ പകലേനാ പകല കിസിയുടെ ഒന്ന് പോനാക്ക പജ്ജിമാരി
ಪಗೆಲೆ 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 ಪಗ್ಗಿ ಮಾರಿ ಗೊತ್ತಿದ್ದಿ ಪಗೆಲೆ ಅದು ಅದು ಒಪ್ಪರೆ ಅಂದ್ ಬೊಕ್ಕೊಂಜಿ ಶೇನ ಬಂದಾಗ ನನ್ಗೆ ಅನುಭವದ ಪಾತ್ರ ಒಂಜಿ ಬಾರಿ ಮಲ್ಲ ಒಂಜಿ ಭಟ್ರ ಮಂತ್ರವಾದ ಇರ್ತದೆ ಅಪಗ ಅಗಲ್ನ ಎದುರುದಗಲ್ನ ಕೋರಿ ಸೋಪುನಾಗ ಆರೇ ಫೋನ್ ಮಾಡ್ತಿರೋದು ಮಂತ್ರವಾದಿ ಭಟ್ರಿ 6 ಬಂಡೇರ ನಿಗಲ ಕೋರಿ ಉಂಟು ನಂತೂಲೆ ಒಂದು ಕೋರಿ ಎದುರುದ ಪೋತುಂಡ ಲಕ್ಕ ಕೋರಿ ನಂಗೆ ಉಂಟಾಲೆ ಒಕ್ಕ ಯಾನುಲ್ಲ ಅಂದು ಕೋರಿ ಉಂಟಾಯಿನೇ ತಟ್ಟು ಕೋರಿ ಎದುರುಬೋದು ಹಾಕಿನಿ ಎದುರುದ ಕೋರಿ ಖಾಲಿ ಆತಿ ಅಂದಯ ಹಾ ಬಟನ ಕಾರ್ಬಾರ್ ಬಟ್ನ ಕಾರ್ಬಾರ ಸತ್ಯ ಒಂದು ಬಟ್ನ ಕಾರ್ಬಾರ ಹತ್ತು ಕೋರಿದ ಕಾರ್ಬಾರ ಗೊತ್ತಿಲ್ಲ ಆತಿನ ಸತ್ಯ ಅಂದ ಅವೇ ಪನ್ಪಿನಿ ಅವು ಬಟನ ಮಂತ್ರದ ಕಾರ್ಬಾರ್ ಅದು ಹೆಂಗ್ ಗೊತ್ತಿಲ್ಲ ಸರ್ ವಿಷಯ ಅಂದ್ ಸತ್ಯ ದುಮ್ಮು ಬೇತೆ ಮಂತ್ರ ಇಜ್ಜ ಒಂದೆಲ್ಲ ಕೋರಿ ಉಂತುಂಡಯ್ಯ ಹಾ ಅಂತೆ ನಮಗೆ ಒಂದು ಉಂದಿನ ಕೋರಿ ಉಂಟದೆ ಪೆಟ್ಟುದ ಗರ್ವ ಪೆಟ್ಟ ಹಾಕಿನ ಎದುರು ಕೋರಿ ಖಾಲಿ ಒಕ್ಕೊಂಜಿಂದು ಜನಪದ ಪದ್ಯ ಉಂಟು ಗೊತ್ತಿಲ್ಲ ಓಡಗಟ್ಟಿನ ಕೋರಿ ಪೋಂಡತ್ತೆ ಸ್ವಾಮಿ ಎನ್ನ ಓಡಗಟ್ಟಿನ ಕೋರಿ ಪೋಂಡತ್ತೆ ಮೈಪೆಂದು ಪಂಡ್ಯರ ಕರ್ಬೂಲೆ ಅದು ಪೋಂಡು ದಾಣಿ ಪಂತ್ಯ ಕೋರಿದ ಕರಟ್ಟು ಕೋರಿ ಬಲ್ತು ಪೋಂಡತ್ತೆ ಸ್ವಾಮಿ ಓಡಗಟ್ಟಿನ ಕೋರಿ ಪೋಂಡತ್ತೆ ಅಚ್ಪೋಡು ಕೇಂದಿರುವುದು ಮುಪ್ಪೋಡು ಒತ್ತುಂಡಯಾನ ಅಚ್ಪೋಡು ಕೇಂದಿರುವುದು ಮುಪ್ಪೋಡು ಒತ್ತುಂಡಯಾನ ದಾಣಿ ಪಂತ್ಯ ನೀರ್ದ ಕರಟ್ಟು ಓಮಾಜಿ ಲೆಕ್ಕಾಂಡತ್ತೆ ಸ್ವಾಮಿ ಕೋಡಗಟ್ಟಿನ ಕೋರಿ ಪೋಂಡತ್ತೆ ಕೋಡಗಾನ ಕೋಳಿ ನಂಬ ಇತ್ತದ ಶರೀಫ ಸಾಹೇಬನ ದಾಟಿ ಆರ್ನ ಶಿಶುನಾಳ ಶರೀಫೇರಿನ ಅವನೇನು ಪಾಡ್ದು ಕೋರ್ದಾಟ ಪಾಡ್ದೇರು ಮಲ್ಲಾಜಿ ಸಿರಿಗೆ ಅವೇ ಸೊಲ್ಮೇಲು ಇತ್ತೆ ನವೀನರೇ ನಮ್ಮ ಅರಸು ಕಂಬುಳ ಒಂಜಿ ತಿಂಗೊಲ್ದ ಕಟ್ಟ ಆ ಕಾಲೋಡ ಇತ್ತೆ ಇರೆಗ್ ತೂತಿನ ದಾದನೆ ಖಂಡಿತ ಯಾನ್ ಎಲ್ಲೇ ಪುನಗ ಇತ್ತಂಡು ಸಂತೆಲ್ಲ ಆತೆ ಒಂಜಿ ವಾರ ದುಂಬೆ ಶುರು ಆಪುಂಡು ಕಂಬುಲ ಮುಗಿದು ಒಂಜಿ ತಿಂಗಳು ಊಟ ಸಂತೆಲ್ಲ ಇತ್ತನ ಕೋರ್ದಟ್ಟೆ ಇತ್ತಿನಲ್ಲ ಇತ್ತಂಡು ಇತ್ತ ಐಕ್ ಬರ ಅನುಮತಿ ಇಜ್ಜಿ ಅಂಡ್ಲ ಒಂಜಿ ದಿನ 2 ದಿನ ನಡ ಒಡೆಮುಟ ವಿಷಯ ಉಂಡ ಇನಿ ಕಂಬುಲೋಡ್ ದೆಚ್ಚೆ ಕೆಲವು ಸರಿ ಕೋರ್ದಟ್ಟು ಕಾಪಿನ ನಮ್ಮ ತೂಪ ಬರ್ಪಿನ ಗಾಡಿಲು ಉಂಡು ಮಲಮಲ್ಲ ಗಾಡಿಲು ಯಾನ್ ಕೋಟಿದ ಗಾಡಿಲು ಜೋಕ್ಲಟ್ಟಿಗೆ ಉಪ್ಪುನಾಗ ಒಂಜಿ ಕೋರಿ ತಾಕಿರಿ ಪಂಚೋಡಿ ಕೋರಿ ಪಂಚೋಡಿ ಪಿನಾಯ್ಕ್ ಅವು ಐನ್ ಬಣ್ಣದ ತುಯಿ ಉಂಡಾಯ್ತು ಅವು ತಾಂಕಿನಿ ಎತ್ತು ಪುರ್ಲುಡು ತಾಂಕಿನಿ ಎಂದು ಬಂದಾಗ ಐತ ಉಂತುನ ರೀತಿ ಅವು ಯಾನ್ ಇಲ್ಲಡೆ ಶಾಲೆ ಹಿಡಿದು ಪೋನಾಗ ಅವು ಮಲ್ಪುನ ರೀತಿ ಪೋನಾಗ ಏನ ಐಕ್ ಟೊಮೆಟೊ ಪತಮೋಪಿನಿ ಪೂರ ಐಕ್ ಕೆಬಿಕ್ ಒಂಟಿ ಪಾಡ್ದಿನಿ ಬಂಗಾರದತ್ತು ಕಂಚಿದ ಒಂಟಿ ಪಾಡ್ದಿನಿ ಅವು ಒಡೆಮುಟ್ಟ ಅಂತ ಬಂದಾಗ ಅವೇನು 1000 ಗಟ್ಲೆಗೆ ಅಪ್ಪಗ 1,000 ಅಂತ ಬಂದಾಗ ಮಲ್ಲ ಕಾಸು 1000 ಹೋಗಕ್ಕೆ ಏನಾರ ಬರೋದು ಇತ್ತೇವೆ ಕೋರಿನ ಆಂಡಲ ಇಂಕುಲ್ ಕೊರೊಂತುಜ ಕಂಬುಳ್ದ ಕಟ್ಟಾಗ ಸಾಧಾರಣ ನಾವೇನು ಒಂಜಿ 10 ದಿನ ಪತ್ತೊಂದು ಪತ್ತಾಯ ಯಾನಲ್ಲ ನಮ್ಮೇ ಇಲ್ಲ 10 ದಿನ ಪತ್ತೊಂದು ಉಂಡಲ್ಲ ಆ ಕೋರಿಗೆ ಆಯ್ತು 60 ತೂದೆ ಪತಿ ಆಪಿನೇಜ್ ಯಾರಲ್ಲ ಪತಿ ಆಪಿನೇಜ್ ಏನು ತೂದೆ 60 ತೂದೆ ಪೋಪೇರು ಅವು ಮಲ್ಪುನ ರೀತಿ ತೂದೆ ಪೋಪೇರು ಅತ್ತಲ ಒಂಜಿ ಖುಷಿ ಆವಂದಿತ್ತಿನ ಅಂಚಿನ ಕಾಲ ಅಂಡ ಐಡ್ದು ಬೊಕ್ಕ ಎಂಕ್ ನೆರಿಯರಿಲ್ಲಾಡು ಅವನಿಕ್ಕ ಆಯ್ತ ಬೇಲೆ ಬಚ್ಚಿಂದು ಐಡ್ದು ಬೊಕ್ಕ ಆಕೇರಿಗೆ ಅವೇನು ಏರ 1,100 ರೂಪಾಯಿಗೆ ಎಂಕ್ ಇತ್ತೆಲ್ಲ ನೆನಪುಂಡು ಟೊಂಕ ಬಂಡಾರಿ ಇಂದು ಪನ್ಪಿನಾರ 11 ಪೋಯರು ಇಲ್ಲಾಡು 1,100 ರೂಪಾಯಿ ಏರ ಕನಪಾಯಿ ನಾವೇನು ಕೆಲವು ಕೋರಿ ಅಮ್ಮೆ ಕೊರಿಯರ್ ಕೊರ್ಪುಜಿ ಬಣ್ಣದ 30 ಸರಿ ಕಾದಿನ ಕೋರಿ ಅಂದುಗೆ ಅಂದು ಒಂದು ವರಲ ಕಟ್ಟದಿಜಿ ಸತ್ಯ ಬನ್ಪುಂಡ ವರಲ ಕಟ್ಟುಜಿ ಆಂಡಲ ಐಕ್ ಆತ ಡಿಮಾಂಡ್ ಬರ್ತದೆ ಆಮೇಲೆ ಕೊರ್ಪುಜಿ ಬನ್ನಿ ಕಾತ್ರ 1,100 ಎಕ್ಕಾಂಡ ಕೊರ್ಪೆ ಅಂತ ಮಾಡೋದು 11 ಪೋಯರು 1,100 ರೂಪಾಯಿ ಕೊಡುದು ಒಂದು ಸಾಧಾರಣ 7 ವರ್ಷದ ಪಿರಾವು ಒಂಜಿ 45 ವರ್ಷದ ಪಿರಾವು ಆಕಲುಡು ಸರ್ ಅವೇ ಪನ್ಯಾನ ಆತಲ ಒಂಜಿ ಡಿಮಾಂಡ್ ಇತ್ತಿನ ಕಾಲ ಅವು ಐಟ್ ಕಂಬಳದ ಕಟ್ಟ ಕೊಣದು ಐ ಪತಿಯ ಒಂದೇ ಪುರ ಪಿರಗಂದಿನ ಪುರ ಗೊತ್ತುಂಡತ್ತ ಬೊಕ್ಕದೂನಾಗ ಮನದಾನೆ ಅವೇನು ಕಟ್ಟದು ಒಜ್ಜೆ ಬೆಟ್ಟಿಡ್ ಬೋತುನ್ಗೆ ಅಂಚ ಅವು ಪುರ ಪನ ರ್ಯಾಪುಚ್ಚಿ ಐಕಿತ ಆರ್ಯ ಕಡೆ ಪಂಡಿ ಲೆಕ್ಕ ಆರ್ಮ ಮಂತ್ರದಾರ ಪಂಡೇರು ಉಂತಾಲೆ ಕೋರಿನಿಂದ ಉಂತಾಲೆ ಪಂಡ ಡಾಕ್ಟರ್ ಪಂಡಿ ಲೆಕ್ಕ ವರ ಕೋರಿ ಉಂತುಂಡ ಕೋರಿದ ಗರ್ವ ಒಡೆಮುಟ್ಟ ಉಂಡು ಪನರಾಪುಜಿ ಚೂರು ಮತಿತ್ತಂಡಲ ಪೋದವು ತೊತ್ತುಂಡ ಪೋಣುಂದ ಲೆಕ್ಕ ಮತಿ ತಪ್ಪುನ ಪೊರ್ತುಡು ಆ ಕೋರಿಗೆ ಬತ್ತಿನ ಗರ್ವೋಡು ಕೋರಿದ ಗರ್ವ ಅಂದ ನಾವು ಪನ್ಪತ್ತೆ ಅವು ಸೈನ್ಯಂಗೆಲ್ಲ ಅವು ಗರ್ವ ಬಿಡ್ಪುಚ್ಚಿ ಇತ್ತೆ ಇಲ್ಲಡ್ಲ ಅಂಚನೆ ಕೆಲವು ಸರಿ ಗಿಡತ್ತೊಂದು ಮುಟ್ಟುನ ಉಂಡಾಯ್ತು ಗಿಡತ್ತದ ಮುಟ್ಟುನ ಉಂಡು ಅಂದ ಏರ್ಲ ಕೈತಲ್ ಬತ್ತಿರದ ಈ ಕೊಡಪುನ ಕೋರಿ ಉಂಡು ಆಯ್ಕೆ ಗಿಡತ್ತದ ಬತ್ತದ ಮುಟ್ಟುನ ಕೋರಿ ಗಿಡತ್ತದ ಬತ್ತದ ಮುಟ್ಟುನ ಪೂಂಜೇರುಲ್ಲ ಅವು ಬಾಲು ಕಟದಿನ ಒಡೆ ಮುಟ್ಟ ಬಣ್ಣ ಬಾಲು ಕಟದಿನ ಹೇಗೆ ತೋರ್ತುದು ಆಯ್ನ ಅಪಗನೆ ಆಸ್ಪತ್ರೆಗೆ ಹೊಂತಿನ ಉಂಡು ದುಂಬು ಇತ್ತ ಕೋರ್ದಟ್ಟಡು ಕೋರಿದೀನ ಹಿಡಿದು ಬೊಕ್ಕ ಅವೇನು ಪತ್ತರೆತ್ತು ಪತ್ತದು ಕೂಡ ತಿರುಗುದು ಉಂಟು ಆ ಮರ್ಗಿಲ್ದ ಈ ಮರ್ಗಿಲ್ ಬರ್ತದೆ ತಿರುಗುದು ಉಂಟು ಒಂದು ನಮ್ಮ ಒಂದು ಚೇಂಜ್ ಮಾಡ್ತಿಲ್ಲ
ಆಂಡ ಇತ್ತೆ ಪೊಸತ್ತು ಇಂಚಾತನ ಬಂದಾಗ ಹೊರ ಬಾಲ್ ಕಟ್ಟದ ಬುಂಡ ಪಕ್ಕವೇನು ಪತ್ತರೆಜ್ಜಿ ಇತ್ತೆ ಪೊಸತ್ತು ಪೂರ ವಿಧಾನಗಳು ಬೈದು ಇತ್ತೆ ಅಂಚಿ ಈರ ಉತ್ತರ ಕರ್ನಾಟಕ ನಮ್ಮ ಕುಂದಾಪುರ ಅಂಚಿ ಕಡತ್ತು ಪೋಣಂದಾಂಡ ಪತಿ ಬಣ್ಣ ಮಾತ ತೂವರಜ್ಜಿ ಕೋರಿದ ತೂಕ ಇನ್ನ ಕೋರಿ 5 ಕಿಲೋನ 5 ಕಿಲೋನ ಆತೆ ತೂಕದ ಕೋರಿನ ಅಂದ ಚೀರಾವಡು 16 ರೂಪಾಯಿ ಈ ತೂಕದ ಕೋರಿನ ಅಕುಲು ಅವೇನು ಕಾದವನಂಚಿನ ಕ್ರಮ ಇತ್ತೆ ಪೊಸತ್ ಹೋಯ್ತಾನೆ ಬೊಕ್ಕ ಇತ್ತೆ ಬಾಲಂಚ ಬಂದಾಗ ಇರಕಡೆ ಕೂಟುನಂದು ಪಂಡರ ಇತ್ತೆ ಬಫಿಂಗ್ ಬಾಲ್ ಬಫಿಂಗ್ ಬಂದಾಗ ಮೆಷಿನ್ ಅವೇನು ಪರ್ತೆ ಮಲ್ಪುನಂಚಿನ ಬಫಿಂಗ್ ಬಾಲ್ ಅಂದುಂಟು ಬೊಕ್ಕಲ ದುಮ್ಮಬಹುದು ಆಂಧ್ರ ಪ್ರದೇಶದ ಅಂಚಿ ಪೋಣಂದಾಂಡ ಮಲಮಲ್ಲ ಕೋರ್ಲೆನ ಭಾರಿ ಕ್ರಯದ ಕೋರ್ ಲಕ್ಷಗಟ್ಟಲೆ ಕ್ರಯದ ಕೋರ್ಲೆನ ಕಟ್ಟನಾಗ ಅವಳು ಡಿಸ್ಪೋಸಿಬಲ್ ಬಾರ್ ಹೊರ ಬಾಲ್ ಕಟ್ಟನ ಹಂಗೆ ದಕ್ಕು ಬೇತ ಹೊಸ ಬಾಲ್ ಅಂದ ಅಂದ ಅಂಚ ಪೂರ ಈ ಹೈಟೆಕ್ ವಿಧಾನಗಳು ಕೋರ್ದಟ್ರೆಲ್ಲ ಬೈದಂಡು ಮಲ್ಪುಣನೆ ಕೇಳಿದೆ ಈತ ಆಂಡ ಆ ಕೋರಿದ ಕಟ್ಟಾಡು ಈತ ಈ ಹೈಬ್ರಿಡ್ ಕೋರ್ಲೇನ ಕಟ್ಟುನಂಚಿನ ಕ್ರಮದಲ್ಲ ಬೈದನ ಹೈಬ್ರಿಡ್ ಇತ್ತೆ ಹೈಬ್ರಿಡ್ ಪಂಡ ಇಚ್ಚೆ ತಮಿಳ್ನಾಡುದ ಕೋರ್ಲು ನಮ್ಗೆ ಇಂಚಿ ಬರ್ಪಣ ಆಂಧ್ರೋಡ್ ಇಂಚಿನ ಭೀಮಾಪುರ ಇಂಚಿನ ಒಂಜಿ ಜಾಗ ಉಂಟಿಗೆ ಅವಳು ಅಲ್ತ ಕೋರ್ಲು ಬಾರಿ ಜೋರ್ಗೆ ತೆಲುಗುಲು ಮಾರಡಿ ಇಂಚು ಕೇಳ್ತಾರೆ ಕೇರಳಡು ಕೋರ್ಲೇನು ಬೆತೆ ಬೆತೆ ಐಕ್ ಫೈಟರ್ ಕೋರಿ ಹಿಂದೆ ಫೈಟರ್ ಐಕ್ಬೋದು ಕೋರ್ದಟ್ಟಗೆ ಪಣ್ತಿನಂಚಿನ ಕೋರ್ಲು ಬೊಕ್ಕ ಈ ಕೋರ್ದಟ್ಟ ದೂದುಗೋಸ್ಕರ ಕೋರ್ದಟ್ಟ ಮಲ್ತದು ಆ ಕೋರಿನ ಪೋಯಿನಂಚಿನ ಕೋರಿನ ಅವಳೇ ಮಾರನ ವ್ಯವಸ್ಥೆ ಎಲ್ಲ ಉಂಟು ಹೀರೆಗೆ ಒಂಜಿ ಕೋರ್ದಟ್ಟ ಈ ಪಂಡರತೆ ಈ ಕೋರ್ದಟ್ಟದ ಕೋರಿ ಬಾರಿ ರುಚಿ ಕಟ್ಟದ ಕೋರಿ ಐಕೆ ಕಾತುಗೊಲ್ದ ಕ್ರಯ ಕೊರ್ದು ಕೊನಪಿನ ಕೊನಪೇರು ಕೆಲವು ನಮ್ಮ ಊರ್ದಾಕಲು ಪರ ಊರು ಪೋದು ಅಕಲ್ಲ ಕಾಸು ಇತ್ತಿನ ಮಾತ ಕೋರ್ದಟ್ಟಾಗ ಪೋದು ಅಲ್ಪ ಪೋಯಿನ ಕೋರಿನ ಈ ಮಕ್ಕಳು ಒಂದು 4 ಕೋರಿ 19 ಅವೇನು ಕಟ್ಟಿ ಇರಂದಂಟ ಅಕಲಿಗೆ ಹತ್ತು ಬಡ್ಚಿ ಅವೇನು ಮಾರನಂಚಿನ ಬೊಕ್ಕ ಅವ್ನು ಗೆತ್ತೊಂದು ಮಾರನಂಚ ಒಂಜಿ ಉಡುಪಿಡ ಒಂಜಿ ಹೋಟೆಲ್ ಉಂಟು ಅವಳು ಇರೇ ಕಟ್ಟದ ಕೋರಿಯೇ ತಿಕ್ಕೊಂಡು ಕಟ್ಟದ ಕೋರಿದ ಮಾಸ ಅಕಲು ಕೋರ್ದಟ್ಟ ಪೋದು ಕೋರಿಗೆ ತಂದು ಲೆಕ್ಕದ ತುಂಡು ಪಾಡ್ದು ಮಸ್ತ್ ರೇಟಡ್ ಒಂಜಿ ಕಟ್ಟದ ಕೋರಿದ ಕಜಿಪು ಮಾರನಂಚ ಈ ಕೋರ್ದಟ್ಟ ಖಾಲಿ ಅಡೆಗೆ ಉಂತುಜಿ ಭಾರಿ ದುಮ್ಮದ ಸಂಪ್ರದಾಯ ಪ್ರಾಯಶಃ ಇತ್ತ ಕೋರ್ದಟ್ಟ ದೂದು ದೊಸರ ಕೋರುಗಟ್ಟಿಗೆ ಪೆಟ್ಟಾನ್ ದಾಯಕ್ ಬಂದಾಗ ಇತ್ತ ಉಡುಪಿ ಜಿಲ್ಲೆಯಲ್ಲಿ ಕೋರ್ದಟ್ಟ ಮಲ್ಪರೆಗೆ ಹಚ್ಚುಲ ಬಿಡು ಉಡುಪಿ ಜಿಲ್ಲೆ ಮರಡಿ ಉಡುಪಿ ಶಾಸಕರು ಸಾಧಾರಣ ಪ್ರಶ್ನೆ ಪಾಡಿರಿ ಅವಕಾಶ ಕೊರಡು ಒಂದು ಸಾಂಪ್ರದಾಯಿಕ ಕೋರ್ದಟ್ಟನು ಅವಕಾಶ ಕೊರಡು ಇತ್ತ ಕಮ್ಮುಳದ ಲೆಕ್ಕನೆ ಅವು ಇತ್ತ ಒಡೆಮಿಟ್ಟ ಬಂದಾಗ ಒಂಜಿ ಸಂಪ್ರದಾಯದ ಉಲಾಯಿ ಸೇರಿದು ಪೋತು ಈ ಕೋರದಟ್ಟ ಬಂದಾಗ ಅವು ತೇರ್ದ ಕಟ್ಟ ದಾಯ ಬುಡುಪುಜೇರು ದಾಯಗಾಯ್ಕೆ ನಿರ್ಬಂಧ ಮಲ್ಪರ ಬಂದಾಗ ಅವ್ರು ನಡಪುನಂಚಿನ ದೂದದ ಅವ್ಯವಹಾರ ಉಂಡತೆ ಅವು ಓಡೆಮಿಟ್ಟ ಬಂದಾಗ ಬುಡೆದಿನ ಬಂಗಾರನ ಅಡವದಿದು ಪತೊಂದ್ಬೋದು ದೂದು ಕಟ್ಟದು ನಿಪಾಲಿ ಆತಿನಗುಲು ಮಸ್ತ್ ಜನ ಉಳ್ಳು ಇಲ್ಲಿ ಬದು ಕೆಲವೊಂದಿನಗಳು ಮಸ್ತ್ ಜನ ಉಳ್ಳು ಆ ಕೋರ್ದಟ್ಟದ ಮರಳು ಒಡೆಮುಟ್ಟ ಬಂದಾಗ ಅವು ಅಂಚ ಆತಿನಲ್ಲ ಉಂಟು ಈ ಸಂಪ್ರದಾಯದ ದೃಷ್ಟಿ ಹಿಂಸದ ದೃಷ್ಟಿ ನಮ್ಮ ತೂಣುಂದಾಂಡ ಇತ್ತ ಒಂಜಿ ದಿನೊಟ್ಟೆ ಲಕ್ಷಾಂತರ ಕೋರಿ ಚಿಕನ್ ಸ್ಟಾಲ್ ಕೇರ್ಪೇರ್ ಅತೆ ಇತ್ತೆ ನಮ್ಮ ಒಂಜಿ ಮಾರಿಗೆ ಕುರಿ ಕಡ್ಪುನಾಗ ಅತ್ರ ಕೋರಿ ಕಡ್ಪುನಾಗ ಮಾರಿ ಪೂಜೆಗೆ ಐಕ್ ನಿರ್ಬಂಧ ಪಾಡಿನ ಸಾಧ್ಯತೆ ಇಲ್ದು ಇಂಜಂಡು ಪಾಡುವೇರು ಒಯ್ಕ್ ಪ್ರಾಣಿ ನಮ್ಮ ಕಾಪುದ ಮಾರಿ ಪೂಜೆ ವರ ಉಂತಾಯರು ಗಲಾಟೆ ಪಬ್ಲಿಕ್ ಬುಡ್ಜರು ಅನುಮತಿದ ಬಗ್ಗೆ ಬೈದಂಡೆ ಸಂದೇಶ ತೂಕ ಪ್ರಕಾಶ್ ದೇವಾಡಿಗರು ಬಾರೆಡ್ಡೆ ಕಾರ್ಯಕ್ರಮ ಸೂಪರ್ ಬಂದು ಒಂದೊಂದಲೇರು ಅಂಚನೆ ಹರೀಶ್ ಮರಣೆ ಎಂಗ್ಲನ್ನು ಉಡುಪಿದ SI ಸೋಡ್ತಿ ಮಲ್ಪರ್ಲ ಪರಮೇಶ್ವರ್ ಕೊರ್ಪುಜರಿಗೆ ಐಕ್ ದಾದ ಮಲ್ಬೋನು ಅಂಚನೆ ನಾರಾಯಣ ನಾಯ್ಕರು ಜೈ ಶ್ರೀರಾಮ್ ಬನ್ನೊಂದಲೇರು ಸೋಡ್ತಿದ ಕಟ್ಟ ಅಂತ ಬಂದಾಗ ನಮ್ಮ ಒಂಜಿ ಧಾರ್ಮಿಕ ವಿಧಿತನೇ ಕಟ್ಟತ್ತೆ ಈ ಸೋಡ್ತಿ ಬಂದಾಗ
ದುಂಬು ಒಂಜಿ ಇಲ್ಲ ಬೊಕ್ಕೊಂಜಿ ಇಲ್ಲದ ಅಕಲೆಗೆ ಅಕುಲು ಎದುರು ಮಗಳು ಮೂಲ ಕೋರಿ ತಾಂಕೊಡು ಎದುರುದ ಇಲ್ಲ ಇಂಚಿನಾನೆ ಇಲ್ಲಿಂದುಂಡು ತೆಂಕ್ಲೆಟ್ ಕೆಲವು ಗುತ್ತು ಬರ್ಕೆಲೆಗೆ ಮಾತ ಆ ಗುತ್ತುದಾಗಲೆಲ್ಲ ಈ ಗುತ್ತುದಾಗಲೆಗೆಲ್ಲ ಎದುರೆದುರು ಸೋಡ್ತೇವೆ ರಡ್ ಕೋರಿ ತಾಂಕೊಡ ಸೋಡ್ತಿ ಪಂಪಿನ ಶಬ್ದದ ಒಂದು ಸೋಡ್ತಿ ಬನ್ನ ಪಂತ ಅಂಚ ಆ ಕ್ರಮಲ ಉಂಡು ಐಟ್ ಇಂಚವನ್ನಾಗ 4 ಕೋರಿ ಕಟ್ಟಂದ ಒರೇನ ರಡ್ಲ ಪೋಂಡ ಆ ಒಂಜಿ ಕೋರು ಕೊರಡು ಹೊಟ್ಟೆ ಕೋರಿನ ಒಂಜಿ ಕೊರಡು ಹೊಟ್ಟೆ ಕೋರಿ ಕೊರಡು ಹೊಟ್ಟೆ ಬೊಕ್ಕ ಬಂಟೆ ಕೋರಿ ಡೈಟ್ ಒಂಜಿ ಆ ಕಾನ್ಸೆಪ್ಟ್ ತುಲೆ ಗೆಂದಿನವು ಬಂಟೆ ಪೋಯಿನವು ಹೊಟ್ಟೆ ಅದೇ ಇತ್ತೆ ನಂಕ್ ಉಡುಪಿದ ಬಗ್ಗೆ ಜಯಲಕ್ಷ್ಮಿ ಪಾಲನ್ ಬರೀಪೇರು ಅವು ಉಡುಪಿಡ್ ಜಾಸ್ತಿ ಅದು ಕಾಸ್ದ ಗೊಬ್ಬ ಆತನ ಮೊನ್ನೆ ಅವೇ ಉಡುಪಿಡ್ ತಾಯ್ಕ್ ಉಡುಪಿ ಕುಡ್ಲ ಅಂದತ್ತು ಗೊಬ್ಬು ಜಾಸ್ತಿ ಆದ್ ಡಾಕ್ಟರ್ ಪಂಡಿಲೆಕ ಇಡೀ ಕುಟುಂಬದ ಒಂಜಿ ದುರಂತೋ ಕಾರಣ ಕೂಡ ಅಂದಂದು ಮುರ್ಕಾದಿನ ಬುಡದಿನಾನೇ ಕರಿಮನೆ ಕೊರೊಂದು ಆಡೋದಿದ್ದು ಕೊರದಟ್ಟ ಪೋಪಿನಗಲ್ನ ಒಂಜಿ ಕೆಟ್ಟ ಹವ್ಯಾಸದ ಜನಕ್ಕುಲ್ಲ ನಮ್ಮ ಬೊಕ್ಕ ಕೊರದಟ್ಟ ಪೋಪಿನಕುಲು ಈ ಜವನೇರ್ಪುರ ದಾದಾರ್ಕೆಂಡ ಅಲ್ಪ ದುಷ್ಟ ಚಟೋನ್ಪುರ ಬೊಕ್ಕ ಮಲಮಲ್ಲ ಬಾರ್ದ ಕುಲ್ಪುರ ಕೊರದಟ್ಟ ಮಲ್ಪವನು ಅಲ್ಪ ಅಕುಲು ರಾತ್ರಿ ಪುಲ್ಯ ಮುಟ್ಟ ಆಪಿನಿ ಕೊರದಟ್ಟ ಅಲ್ಪ ಪೆಟ್ಟಾಪಿನಿ ಅಲ್ಪ ಪರ್ಪಿನಿ ಅಲ್ಪ ಗಲಾಟೆ ಒಂದು ಪೂರ ದಾದಾಂದ್ಕೆಂಡ ಸಮಾಜದ ಸ್ವಾಸ್ಥ್ಯನು ಹಾಳು ಮಲ್ಪುನಂಚಿನ ಒಂಜಿ ವ್ಯವಹಾರ ಅದು ಪೋತು ನಿತ್ಯ ದುಂಬುದ ಲೆಕ್ಕ ಕಂಬುಲ್ದ ಮನದಾನಿ ಕೊರದಟ್ಟ ಅದು ಅತ್ತಡ ಜಾತ್ರೆದ ಮನದಾನಿ ಕೊರದಟ್ಟ ಅದು ಬಿನ್ನರೆ ಕಟ್ಟ ಅನ್ಪಿನ ಇಲ್ಲಿ ಖಾಲಿ ನೆಟ್ ಕೊರದಟ್ಟೋಡು ಮಾತ್ರ ಅದು ಬೆಟ್ಟಿಂಗ್ ಅದು ಕ್ರಿಕೆಟ್ ದ ಮ್ಯಾಚ್ ತಗೊಂಡು ಮ್ಯಾಚಿಗೆ ಎಂದು ಸೋಪನ್ ಮಾತ್ರ ಆತ ಪ್ರತಿ ಬಾಲ್ ಟು ಬಾಲ್ ಮನ್ಪ ನಮ್ಮ ಅಂದ್ ಕಂಬುಲಾಡ್ ಕರೆಕ್ಟ್ ಒಂಜಿ ಬಾಲ್ ಅಡಿ ಏತ ರನ್ ಆಪುಂಡು 6 ಹಾಕುವೆನಾ 4 ಹಾಕುವೆನಾ ಐತ ವಿತ್ ಬೆಟ್ಟಿಂಗ್ ನಡಪುಂಡು ಒಂದು ಜನಕುಲಿಗೆ ವಾ ಮರಲು ಶುರು ಆತ ಒಂದು ಬನ್ನಗ ಸುಲಭಡು ಕಾಸು ಮಾಡ್ಕೊಂಡು ಅಂಚಿನ ರೀತಿ ಅದೇ ಸುಲಭಡು ಕಾಸು ಮಲ್ಪರೆ ಬೋಡ ಅದು ಈ ರೀತಿದ ಎಡ್ಡೆ ಸಂಪ್ರದಾಯನು ಹಾಳು ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆ ನಮ್ಮಡತ್ತೆ ಇನಿ ಬೈದಿನೆಟ್ಟ ಆತರ ಕೊರ್ದಟ್ಟಗಲ ಒಂಜಿ ರೀತಿದ ಶನಿ ಪತ್ತದುಂಡು ಅಂಡ ಒಂಜಿ ದಾದಾಂದ್ ಕೇಂಡ ದುಂಬುದ ಆ ಒಂಜಿ ಕೂಡುಗಟ್ಟದ ವ್ಯವಸ್ಥೆ ಅತ್ತಡ ದುಂಬುದ ಕೃಷಿ ಪರಂಪರೆದ ವ್ಯವಸ್ಥೆ ಅಕ್ಲೆ ಮನರಂಜನೆಗೆ ತಾದಿತ್ತಿಚ್ಚಿ ತುಂಬು ಆ ಕೋರಿ ಬೊಕ್ಕ ಕಂಬುಳ ಕೊರದಟ್ಟ ಬೊಕ್ಕ ಕಂಬುಳ ನಿಜವಾದ ತುಳುನಾಡು ದಿಂಜ ಪ್ರಚಾರಕ್ಕೂ ದಯ ಬೈದೀನಿ ಅತರ ಜನಕ್ಕೂ ದ್ಯಾಗವೇನು ಹೆಚ್ಚ ಮೆಚ್ಚಿದೀನಿ ಎಂದು ಪನ್ನಾಗ ಅಕಲಿಗೆ ಮನರಂಜನೆದ ತಾದೇ ಇಜ್ಜಿ ಬೆನ್ಪಿನಿ ತಿನ್ಪಿನಿ ಆತೆ ರಡ್ಡೇ ಕೆಲಸ ಐಕ ಹತ್ರ ಇಲ್ಲಡೊಂಜಿ 4 ಜವನೇರಿತ್ತಿನಕುಲು ಆತರ ಐತವಂತೆ ಮರಳೆತ್ತಿನಕುಲು ಪೊಟ್ಟೆಗಟ್ಟಿ ಇತ್ತಿನಕುಲು ಲಟ್ಟೆಗಟ್ಟಿ ಇತ್ತಿನಕುಲು ಆ ಕಂಬುಲ ಕೊರದಟ್ಟಡು ಪೋಪಿನಂಚಿನ ಸಂಪ್ರದಾಯ ಐಟ್ ನ್ಯಾಯಪಟ್ಟಿನಕುಲು ಪೋದು ಅಲ್ಪ ಪೆಡ್ತಿಂದ ಬರ್ಪಿನಂಚಿನ ಪರಿಸ್ಥಿತಿ ಉಪ್ಪುಡು ಕೊರದಟ್ಟಡು ಪೆಟ್ಟಾಪಿನಿ ಹೆಚ್ಚು ಕೆಲವು ಕೊರದಟ್ಟಡು ಪೆಟ್ಟಾಪಿನಿ ಒರಿಯಡ ದಾದಾಂಡ್ಲ ಬೆಂಗುಂಡುಂದಾಂಡ ಅಲ್ಪ ತಾಂಟು ದಾಂಡ್ಲ ಪೆಟ್ಟು ಮಲ್ದಿನಂಚಿನ ಏತೋ ಕುತೆ ಅಂತೂತೆ ಅಂತ ಪೊಕ್ಕಡಿ ತಾಂಟುನು ಉಬ್ಬಿನು ಬಚ್ಚರದಿಂದ ಉಬ್ಬಿದು ಪೆಟ್ಟು ಮಲ್ಪುನು ಇಂಚ ಪೂರ ಉಂಡು ದೇಪಣ್ಣ ದುಮ್ಮುದ ದೇಪನ್ನಗ ಅವಳು ಇತೀರು ಕೋರ್ದಟ್ಟ ಬಂಡಾರತ್ತೆ ಕೋರ್ದಟ್ಟ ಅಣ್ಣ ಒಂಜಿ ಕಡೆ ಮದೆಟ್ಟು ಗಂಗೆ ಸರಮಾರು ಮಕ್ಕಳು ಒಂಜಿ ಬಟ್ಟ ಕೋರಿ ದೀಪಿನ ಹೇಗಂತ ನೀರು ದೀ ಲೆಕ್ಕನೆ ಹೇಗೆ ಗಂಗೆ ಸರ ದೀವು ಅಂಚ ಅಕಲು ಮಕ್ಕಳು ಒಂದಂತೆ ಪರ್ದು ಕಡೆಕಿ ಈ ಗಲಾಟೆಗೆ ಕಾರಣ ಆಗ್ಬೋದು ನಮ್ಮ ಸಂಪ್ರದಾಯ ಕಟ್ಟೆ ಇರ್ನ ಕೆಲವು ದೈವಸ್ಥಾನದ ಮಂಚ ಉಳ್ತುಲೆ ಐಟ್ ಗಿಡ್ದೆರ್ಲುಂಡು ಕೋರಿ ಕಟ್ಟದ ಕೋರಿ ಉಂಟು ಅಪಗ ಅವೇನೊಂಜಿ ರೀತಿದ ಸಂಪ್ರದಾಯ ಒಂಜಿ ರೀತಿದ ದೈವಿಕ ಶಕ್ತಿ ಧಾರ್ಮಿಕ ವಿಧಿತ ಮೂಲಕ ಅವೇನು ತೂವೊಂದಿತ್ತೀರಿ ಕೋರದ ಕಟ್ಟನ ಇಜಿಂದ ಕೋರಿಗುಂಟ ತುಲೆ ಕೋರಿಗುಂಟ ಬಂಡ ಸಾಮಾನ್ಯ ಅತ್ತವು ಬೊಕ್ಕ ತುಲೆ ನಮ್ಮ ದ್ರಾವಿಡ ಮೂಲದ ಸಂಸ್ಕೃತಿ ಇತ ಇನ್ಯಾವೇನು ಪೂರ ನನ ಮರಣಿ ಗಣೇಶ್ ಶೆಟ್ಟಿ ಅಕ್ಕಾರ ಬಾರಿ ಕೋರಿಡ ಬೋರಿದ ಹೆಚ್ಚಿಡು ಬೈದಿನಿ ಆ ಮರಣಿ ಡಾಕ್ಟರ್ ಗಣೇಶ್ ಶೆಟ್ಟಿ ಅಕ್ಕಾರ ಪಾವಂಜೇಡು ಒಂಜಿ ಕೃಷಿ ಪರಂಪರೆ ಬೊಕ್ಕ ಆಚರಣೆ ಪನ್ಪಿನಂಚಿನ ಒಂಜಿ ಸೆಮಿನಾರ್ ಆಡು ಜೋಕ್ಲೆ ವಿಶೇಷ ಕಾರ್ಯಾಗಾರ ಐಟಾರು ಸೀದ ಪಂಡೇರಿ ಇಂಚ ಅಂದ್ಕೇಂಡ ಏಪ ವೈದಿಕ ಸಂಪ್ರದಾಯದ ಆಕ್ರಮಣ ನಮ್ಮ ದ್ರಾವಿಡ ಮೂಲದ ಸಂಸ್ಕೃತಿಗಾಂಡ ಅಪಗೋಗು ನಮ್ಮ ಮಾತ ಸಾಂಪ್ರದಾಯಿಕ ಆಚರಣೆದ ಪರಂಪರೆಯಲು ನಾಶ ಒಂದು ಬರ್ತಂಡೆ ಮೂಲ ಆರಾಧನಾ ಮೂರ್ತಿನೇ ಬದಲು ಮಲ್ತೇರೆ ನೀರು ಪಂಡಾರ ಅವಳು ಕೋರಿ ಕಡ್ಪೇರು ಕುರಿ ಏಡು ಕಡ್ಪೇರು ಅಂಚಿನ ಜಾಗಲಡೆ ಆ ಸ್ವರೂಪ ದೇವರನ ಸ್ವರೂಪನೇ ಬದಲು ಮಲ್ತದೆ ಸಾತ್ವಿಕ ಪನ್ಪುಣ ಪುದಾರಡು ವೈದಿಕ ವಿಧಿವಿಧಾನ ಕಣ್ತದ ಪಾಡೀರು
ನಮ್ಮ ತುಳುವೇರ ಪಂಪರೆ ಇಂಕಲ್ಲ ಅವು ಕಾಲಿ ಅವು ಇತ್ತಜ್ಜಿ ಒಂದಿಜ್ಜಿ ಸತ್ಯ ಪನ್ಪುಣುಂದಾಂಡ ನಂಕ್ ಇನಿ ದ್ರಾವಿಡ ಮೂಲದ ಪದ್ಧತಿಡು ನಮ್ಮ ತುಳುವೇರ್ನ ದೈವಾರಾಧನೆದ ಕೆಲವು ಕ್ರಿಯೆಗಳು ಉಂಡತ್ತೆ ಇದು ಭಗವತಿ ಆರಾಧನೆ ಎಡ್ತೂಲೆ ಇದು ಎಂಕಲ್ಲ ಸಸಿ ಇತ್ತಿಲ್ಡು 4 ಗಂಟೆದ ಪೊರ್ತುಗು ಅಸುರ ಬಲಿ ಆಪಿನ ಕ್ರಮ ಉಂಡು ಸಾನದ ಪಿದ ಹಿಡಿದು ಕಲ್ಲುಂಡು ಅಸುರ ಬಲಿ ಆಪಿನ ಕ್ರಮ ಉಂಡು ಅಪಗ ಕೋರಿ ಕಡ್ಪುನು ಬುಲ್ಯ ಕೋರಿದ ಬಲಿ ಕೊರ್ದು ಅಸುರ ಬಲಿ ಆಪಿನವು ಆ ಸಂಪ್ರದಾಯಲೇನು ಪೂರ ಉಂತಾಣುಂದಾಂಡ ಅಲ್ಪ ದೈವದ ಕಲೆನಿಲೆಕ್ಕೆ ಪೆಟ್ಟು ಬರ್ಪಿನಂಚಿನ ಒಂದುಂಡು ದೈವ ಗಿಲಿರಾವುತ್ತೆ ಒಂದು ದೈವ ಆಯ್ತ ಅಣಿತ ಮಿತ್ತು ಕೋರಿ ಕಟ್ಟುಂಡು ಬಲ್ಯ ಕೋರಿನ ಕಟ್ಟದು ಬಲಿ ಬರ್ತು ಐಕ್ ಪುರಾಣದ ಬೊಕ್ಕ ಜನಪದದ ಆಧಾರ ಉಂಡು ಇನಿ ಅಲ್ಪ ಆಪಿನಂಚಿನ ಧಾರ್ಮಿಕ ವಿಧಿಕ್ಕಲ ಅಲ್ಪ ಆಪಿನಂಚಿನ ಪ್ರದರ್ಶನದ ನಮ್ಮ ದೈವಾರಾಧನೆದ ಸಂದರ್ಭಡು ಆಪಿನಂಚಿನ ಧಾರ್ಮಿಕ ವಿಧಿಕ್ಕಲ ಆ ಪುರಾಣದ ಪರಿಕಲ್ಪನೆಗಳ ಸಂಬಂಧ ಉಂಡು ಯಾನು ದಾದೇನು ಪನೊಂದುಲ್ಲ ಅಂದು ನಮ್ಮ ಕೇಂಡ ಇನಿ ನಮ್ಮ ಸಾತ್ವಿಕತೆತ್ತ ವಿಷಯಡು ಅತ್ತಂದಾಂಡ ಒಂಜಿ ರೀತಿ ಇನಿ ದಾದಾ ಒಂದುಂಡು ಒಂದು ಪಂದಾಗ ಪೂರ ಎಂಕುಲು ಶುದ್ಧ ಮಲ್ಪುವ ಅಂದು ಶೂರ ಶುದ್ಧ ಮಲ್ಪುವ ಅವು ಅಶುದ್ಧ ನಮ್ಮ ಏಪಲ ಪನ್ಪುಣ ಇತ ಈ ದ್ರಾವಿಡ ಮೂಲ ಅಂದ್ ಬಂಡರ್ ಬಹು ಸಂಸ್ಕೃತಿದ ನಮ್ಮ ಈವನ್ ಬೇತೆ ಬೇತೆ ಒಂಜಿ ಜಾತಿ ವರ್ಗಗು ಒಂಜಿ ಪ್ರದೇಶಗು ಅಲ್ಪದನೆ ಆದಿತ್ಯನ ಒಂಜಿ ರೀತಿದ ಸಂಪ್ರದಾಯ ಇತ್ತು ಐಕ್ ಬಹು ಸಂಸ್ಕೃತಿ ಅಂತ ಬಂದ ಉದಾಹರಣೆಗೆ ಏಕ ಸಂಸ್ಕೃತ ಬುಲಾಯಿ ನೂರ್ದು ಪೋಪುಂಡು ನೂರ್ದು ಪೋನಗ ಒಂದು ಮಾತ ಪೋಪುಂಡು ಪತ್ತಿತ್ತಿನ ಒಂಜಿ ಆಪುಂಡು ಇತ್ತೆ ಒಂಜಿ ನಿಜವಾಯಿನಂಚಿನ ಐತ ಮೂಲೊಡ್ದು ಬೈದಿನಂಚಿನ ಒಂಜಿ ಮೂರ್ತಿದ ಸ್ವರೂಪನೇ ಬದಲು ಮಲ್ಪುವೇರುಂದಾಂಡ ಐತಾತು ಮಲ್ಲ ಒಂಜಿ ಕ್ರೈಮ ಒಂಜಿ ರೀತಿದ ಮರಿಮಲ್ಲ ತಪ್ಪವು ದಾಯಕೆಂಡ ಒಂಜಿ ಧಾರ್ಮಿಕ ಭಾವನೆಗೆ ಪೆಟ್ಟು ಕೊರ್ಪಿನಂಚಿನ ವಿಷಯ ಅಲ್ಪ ನಡಪುಣು ಒಂದರ್ಥ ಅವು ಜೀರ್ಣೋದ್ಧಾರ ಆದುಪ್ಪು ಬ್ರಹ್ಮಕಲಶ ಆದುಪ್ಪು ಅತ್ತಡ ಅಲ್ಪ ನಡಪುನಂಚಿನ ಒವೇ ಒಂಜಿ ರೀತಿದ ಬದಲಾವಣೆಲು ಉಂಡತ್ತ ಆ ಬದಲಾವಣೆನು ಇನಿತ್ತ ಕಾಲುಗು ಇನಿತ್ತ ವ್ಯವಸ್ಥೆಗೆ ಸರಿಯಾದ ಮಲ್ತೊಂದು ಪೋಣು ನಾಂಡ ಅವು ಏತು ಮಲ್ಲ ಅಲ್ಪ ಅನರ್ಥ ಆಪುಣು ಒಂದು ಕೇಂಡ ನಿಜವಾಯಿನ ಆಯ್ತಾ ಮೂಲ ತತ್ವಗೆ ಮೂಲ ಸತ್ವಗು ಮೂಲ ಆಚರಣೆಗೆ ತೊಂದರೆ ಬರ್ಪಿನಂಚಿನ ವಿಧಿ ಬರ್ತದೆ ಇನಿ ನಂಗೆ ಈ ರೀತಿಯ ಗತಿಗೆ ಬಂದಾಗ ಮಲ್ತಿನ ದೋಷ 2 ಜನಕ್ಕೆಲ್ಲ ತೊಂದರೆ ಖಂಡಿತ ತೊಂದರೆ ಆತಿನ ಏತೋ ಇರು ಪೊರ್ಲು ಮಲ್ಪಲೆ ಏತೆ ಆ ಮೂಲ ಸಂಪ್ರದಾಯ ನೀರು ಕಡ್ತಾರಿಂದ ಮಲ್ತಿನ ಎಲ್ಲ ಮಲ್ಪಾಯನ ಆಗಿಲ್ಲ ಜಯಲಕ್ಷ್ಮಿ ಪಾಲನ್ ಬರೆಪೇನೆ ಕೋರಿದ ಕಟ್ಟ ಒಂಜಿ ಸಾಂಪ್ರದಾಯಿಕ ಕಲೆ ಎನ್ನ ಅಜ್ಜರ್ನ ಇಲ್ಲದಲ್ಪ ಕೋರಿದ ಕಟ್ಟದ ಪುಸ್ತಕಲ ಇತ್ತು ಐಟ್ ಕೋರಿದ ಕಲರ್ ಮ್ಯಾಚಿಂಗ್ ಡೈಲಿ ತೂದು ಮಲ್ತಂದ್ರೆ ಅಂಜನೆ ಮಾರಿದ ಮನದಾನಿ ಕೋರಿದ ಕಟ್ಟ ಮನ್ಪೊಡೆ ಅವು ನೆತ್ತಿರು ಭೂಮಿಗೆ ಬೂರುಡು ಆಯ್ಜಿಂದ ಆಕ್ಸಿಡೆಂಟ್ ಆಪುಂಡು ಇವನ್ ಆತನ ಬರಬೇಕು ಅತ್ ಇತ್ತೆ ಅಂಕಲ್ ಎಡೆಗೆ ಬೈದಿನಿ ಎಂಚಿನ ಅಂದ್ಕೇಂಡ ಒಂಜಿ ಆ ಚೆಂಡ ಆಟ ಆಪುಂಡು ಒಂಜಿ ಧಾರ್ಮಿಕ ವಿಧಿ ಚೆಂಡದ ಒಂಜಿ ದಂಟು ನಂಚಿನ ಒಂಜಿ ವಿಧಿ ಉಂಡು ಇತ್ತೆ ಎಂಕಲ ಕಂಡೆ ಉಂಡವು ಪೊಳಾಲಿ ಉಂಡು ಅತ್ತಡ ಒಂಜಿ ಜಾತ್ರೆ ಆಪಿನಂಚಿನ ಪೊತ್ತುಡು ಅಲ್ಪ ಒವೇ ಒಂಜಿ ರೀತಿದ ನೆತ್ತೆರು ಪೋಪಿನಂಚಿನ ವಿಷಯ ಆ ಒಂದಿನ ಲೆಕ್ಕ ಒಂಜಿ ರೀತಿದ ತರ್ಪಣವು ರಕ್ತ ತರ್ಪಣ ಕೊಡ್ಪಿನವು ನಿಜವಾದ ಇತೆ ಒಂಜಿ ಆ ಪಡವು ಕಟ್ಟನಾಗ ಅತ್ತುಂಡ ಸಂಕ ಕಟ್ಟನಾಗ ದುಬ್ಬುಪುರ ನರಬಲಿ ಕೊರೊಂದಿತ್ತಿನಂಚಿನ ಕತೆ ಕುಳಿತುಂಡು ಆ ಕೆರೆ ಕಟ್ಟನಾಗ ನರಬಲಿ ಕೊಡ್ತಿನಂಚಿನ ಕತೆ ಕುಲ್ ನಂಗೆ ಜನಪದ ಕತೆ ಕೊಡ್ತೀನಿ ಅಂತ ಬರೋದಿತ್ತುಂಡು ಅಂಚೆನೆ ಉಂದುಲ ಒಂಜಿ ಜನಪದ ಮೂಲದ ಸಂಪ್ರದಾಯ ಆಯ್ನೆಟ್ಟಾತ್ರ ಅಲ್ಪ ಜಾತ್ರೆ ನಡಪುನಗ ಐತ ಧಾರ್ಮಿಕ ವಿಧಿತ ಕೆಲಸಲು ನಡಪುನಗ ಅಕುಲು ಕೋರಿ ಗುಂಟ ಮಲ್ಪುನುದಾಯಾಗ ಎಂಕುಲು ಉನೇನಿ ಇದು ಕೋರ್ಲ ಗುಂಟ ಮಲ್ಪುನ್ಲ ಬೊಕ್ಕ ಕಟ್ಟ ಮಲ್ಪುನೆಕ್ಕಲ ನೇರ ಸಂಬಂಧ ಉಂಡು ಅಲ್ಪ ಅಂಚಾದು ಅವೇನು ತಪ್ಪ ಇರುಂದಾಂಡ ಐ ಕರ್ತಜ್ಜಿ ಇತ ಕೋರಿ ಕಡ್ಪುನ ಅಲ್ಪ ಇನಿ ಕುಂಬುಡ ಕಟ್ತದು ವ್ಯವಸ್ಥೆಯಲ್ಲಿ ಪೂರ ಉಂಡು ಪಜಿರ್ಪಾಡ್ದು ಪಿಲಿತಾಂಕಿಲೆ ಅಂದ್ ಪಜಿರ್ಪಾಡ್ದು ಪಿಲಿತಾಂಕಿಲೆಕ ಅಂಚ ಇನಿ ಇತ್ತೆ ಒಂಜಿ ಧಾರ್ಮಿಕ ವಿಧಿ ಪಂಡ ಎಂಚಿ ನಾವು ಇದ ಕೋರಿ ಐಕ್ ಕಡ್ಪರೇನೆ ದೀತಿನಂಚಿನ ಕೋರಿ ಬುಡ್ಪಿನ ಕ್ರಮ ಎಂಚಿನ ಬುತ್ತೆ ಬೂತೋಗು ಮಲ್ಪುನಂಚಿನ ಕ್ರಮ ಎಂಚಿನ ಯಾ ನಮ್ಮ ಒಂಜಿ ಪಂಜುರ್ಲಿಗ ಅತ್ತಡ ರಾವುಗ ಗುಳಿಗಗ ಕೋರಿ ಕಟ್ತದು ಹೊಟ್ಟೆ ಬಂಟೆ ಮಲ್ತದು ನಮ್ಮ ಬೂತೋಗು ಮಲ್ಪುನೆಕ್ಕಲ ಅಲ್ಪ ಕುಂಬುಡ ಕಟ್ತದು ಬೂತೋಗು ಮಲ್ಪುನೆಕ್ಕಲ ದಾದ ಸಂಬಂಧ ಉಂಡು ಬರ್ಲಿ ಅಂಚಾದು ಒಂದು ನಮನ ಪೂರ ಒಂಜಿ ರೀತಿ ಎಂಚಿನ ಮಲ್ತೇರು ಒಂಜಿ ಕಟ್ಟುಪಾಡ್ದು ಇಂಚ ಮಲ್ತುಂಡಲ್ಲ ಆಪುಡು ಪಂಡು ಆ ತೊಜಪ್ಪಾದು ನಮನ ಮಂಗೆ ಮಲ್ತೊಂದುಲ್ಲೇರು ನಾನೇನ್ಪಾರು ಅಂದಂದ ಐಕ್ ಇರು ನಂಗೆ ಬಂದಾಗ ನಂಗೆ ನಮ್ಮ ವಿಧಿ ವಿಧಾನನೆ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಮಾತೆಕ್ಕಲ ನಮ್ಮ
ತರೆ ತಗ್ಗವನು ಸೈ ಪನ್ಪುನು ಬೊಕ್ಕ ಅವೇನು ಪಂಡದು ನಮ್ಮನ್ನು ಪೋಡಿಗೆಟ್ಟವನು ಇಂಚಿನ ಬೇತೆ ಬೇತೆ ರೀತಿದ ವ್ಯವಸ್ಥೆಯಲ್ಲಿ ಇತ್ತೇನೆ ಹಿಡ್ದವರ ಆ ನಂಕ್ ಅವೇನು ಎದುರಿಸವನಂಚಿನ ಶಕ್ತಿ ಸ್ವಂತಿಗೆ ಇಜ್ಜ ಅಂದಿನಂಚಿನ ಒಂದಕ್ಕೆ ಮಾತೆಕ್ಕಲ ತರೆ ತಗ್ಗವನಂಚಿನ ಬೊಕ್ಕ ಮಸ್ತ್ ಜನ ಒಂಜಿ ಕಡೆಗೆ ಸೇರಿರಿಂದಾಂಡ ಈ ಎಂಚಿನ ಅಪವಾದ ಎಂಚಿನ ಪಂಡರಿಂದಾಂಡ ಎಂಚಿನ ವಿಮರ್ಶೆ ಮಲ್ತಂದಲ್ಲ ಹೌದಲ್ಲ ಫಲ ಕೊರ್ಪಿಚ್ಚ ಈಜಿಂದ ಕಂಬುಳ ಉಂತಾರೆ ಕಂಬುಲನೇ ಉಂತ ಉಡು ಪನ್ಪಿನಂಚಿನ ಒಂಜಿ ವ್ಯವಸ್ಥೆ ಬಂದಾಗ ಪ್ರಯತ್ನ ಬಂದಾಗ ದಾದ ಮಲ್ಪರೆ ಸಾಧ್ಯ ಉಂಟು ಬರಲಿ ಅಂಚೆನೆ ನಾನು ಒಂಜಿ ದಿನ ಅತ್ತ ಅಕಲು ಕೋರಿದ ಸ್ಟಾಲ್ ಏನು ಪುರವರ ಬಂದು ಮಲ್ಪಾಡ್ ಕೋರಿ ತಿಂಪಿನ ಬಂದು ಮಲ್ಪಾಡ್ ಬಾರ್ಲೇನು ಬಂದು ಮಲ್ಪಾಡ್ ಉಡುಪಿ ಜಿಲ್ಲೆಡು ಪೊಲೀಸ್ ಇಲಾಖೆದ ಕಲ್ನ ಒಂಜಿ ಚೂರು ತೊಂದರೆ ಉಂಟು ಅಂಡ ಕೆಲವು ಕಡೆಟ್ ಒಂತ ಆ ಸಂಬಂಧಪಟ್ಟಿನ ಆ ಪೊಲೀಸ್ ಅಧಿಕಾರಿಗಳು ಸಂಪ್ರದಾಯನು ಮೀರಿದು ಪೋಡ್ಚಿ ನೀವು ಸಂಪ್ರದಾಯನ ವರ್ತಿದ್ದು ಮಲ್ಪಲೆ ನಿಂಗೆ ಅನಧಿಕಾರ ಪಂಪಿನ ಒಂಜಿ ರೀತಿದ ಅಪ್ಪಣೆ ಕೊರ್ತಿನಾಲ ಉಂಡು ಒಂದು ಮಲ್ಲಜ್ಜಿ ಮಲ್ಪಲೆ ಉಂಡು ಆಂಡ ಮೊಗುಲ್ ಪೋದು ಅರ್ಜಿ ಕೊರ್ದು ಎಂಕಲೆಗೆ ಪರ್ಮಿಷನ್ ಕೊರ್ಲೆ ಎಂದು ಪಂಡ ಅಕುಲು ಬರೇದು ಕೊರ್ರೆಗೆ ಆಪುಚಿ ಅಕಲೆಗೆಲ್ಲ ತೊಂದರೆ ಬೊಕ್ಕ ದಯಕ್ಕೆ ಏನು ಬಂದಾಗ ಮೊಕುಲ ಅವೇನು ಜೂಜು ಮಲ್ಪೇರು ಬೊಕ್ಕ ಪರ್ಮಿಷನ್ ಉಂಡಿ ಅಂಕಲ್ ಎಂದು ಪಣದ ಅವೇನು ಅಲ್ಪ ಜೂಜು ಮಲ್ಪರೆ ಬೋಡ ಅದು ಮಲ್ ತೊಂದ್ರೆ ಅಧಿಕಾರಿಗಳಿಗೆಲ್ಲ ತೊಂದರೆ ಪರ್ಮಿಷನ್ ಮೊಗುಲ್ ಪೋದು ಬರೇದು ಕೊರ್ಪುಡಿ ಎಂಕಲೆ ಪರ್ಮಿಷನ್ ಕೇನು ನಜಿ ಮಲ್ಪುನ ಅಂಚಾದ ಅವು ದಾದಂದು ಪನ್ನಾಗ ಅವು ನಮ್ಮ ಸಂಪ್ರದಾಯವನ್ನು ನಮ್ಮ ಮಲ್ತೊಂದು ಪೋಡೆ ಐಕ್ ಪರ್ಮಿಷನ್ ಬುಡ್ಚಿ ಒಂಜಿ ಲೆಕ್ಕ ಕೊಡ್ತುಂಡ ಐದು ನಮ್ಮ ಆ ಓರಲ್ ಪರ್ಮಿಷನ್ ನಮ್ಮ ಮಲ್ಪೋಡತ್ತಂದು ಐಕ್ ರಿಟರ್ನ್ ಪರ್ಮಿಷನ್ ಅಗತ್ಯಜ್ಜಿ ಅಂಡ ಕೋರಿದ ಕಟ್ಟ ಪನ್ಪಿ ನಾವು ನಿಜವಾದ ನಮ್ಮ ಶುರುವಾತಿನಿ ಸಂಪ್ರದಾಯ ಶುರುವಾತಿ ನಾವು ಮಾತ ಕಡೆಟ್ಲ ಪ್ರಪಂಚದಾದ್ಯಂತ ಈ ಕೋರಿದ ಕಟ್ಟ ಆವಡ್ ಕೆಲವು ಪಕ್ಕಿಲೇನು ಲಡಾಯಿ ಮಲ್ಪ ನಂಚಿನ ಒಂದು ಮಾತ ಪ್ರಪಂಚದಾದ್ಯಂತ ಉಂಡು ಈ ರೀತಿಯ ಚೆಂಡು ಬಂಡರ್ ನಮ್ಮ ಮಾತೆಲ್ಲ ನಮ್ಮನ್ನು ಚೆಂಡು ಬಂದ್ಬಿಡ ಬ್ರೆಜಿಲ್ ಶುರುವಾತೀನಿ ಫುಟ್ಬಾಲ್ ಬ್ರೆಜಿಲ್ ಸುಂದಾದಿನತ್ ನಮ್ಮ ದೇವಸ್ಥಾನದ ಅಂಗಣದ ಶುರುವಾಂಡವು ಇನಿಕಲ ಉಂಡು ಚರ್ಮದ ಚೆಂಡು ದಂಟು ಒಂದಿತ್ತೀನಿ ಬೈದಿಂಜಾದ ಚರ್ಮದ ತೆಂಡು ಕುರಿತ ಏಡ್ದ ಚರ್ಮೋಡು ಮಲ್ದಿನಂಚಿನ ತೆಂಡಿನ ದಂಟು ಒಂದಿತ್ತೀನಿ ಕಂಬುಳೊಡ್ಲ ಒಂದು ಎಂಕಲ್ನ ಕಂಡೆ ಉಡ್ಲ ಅಂಚಿನಿ ಆ ಚೆಂಡು ಆಯ್ತಾ ತೂಪಿನಲ್ಲಿ ಒಂಜಿ ಏನು ಪೊರ್ಲು ಏನು ಪೊರ್ಲುದು ಕೊಲ್ಲುದು ಮಲ್ಪುನಕಲೆ ಒಂಜಿ 2-3 ಜನ ಮಾತ್ರ ವರಿದಿರ ಐಟ ಅವನು ಮಲ್ಪು ಮಲ್ಪುನಕ ಓಹೋ ಅವು ಈ ಚೆಂಡು ಐಟು ದಂಟರ ಸಾಧ್ಯ ಹೆಚ್ಚಿ ಅಂಚ ಬಾರಿ ಎಡ್ಡೆ ವಿಷಯ ನಮೈನಿ ಪಾತೆ ಒಂದಿಲ್ಲ ನೆಟ್ ದಾದ ಉಂಡು ಒಂದು ಕೇಂಡ ಆ ಕಾಲಿ ಕೋರಿದ ಕಟ್ಟದ ವಿಷಯ ಮಾತ್ರ ಟಗರು ಕಾಳಗಂದು ಬರ್ಕೊಂಡು ಗೂಳಿ ಕಾಳಗಂದು ಅಲ್ಪಲ ಅಂಚಿತನೆ ಇತ್ತ ಒಂದು ಒಂಜಿ ಕಡೆಟ್ ಅಲ್ಲ ಸ್ಪೇನ್ ಅಂಚಿತನೆ ದೇಶಡು ಬಾರಿ ಮಲ್ಲ ಗೊಬ್ಬ ತುಳುವೇರ್ನ ಅಳಿಯ ಸಂತಾನ ಕಟ್ಟದ ಮೂಲೋಡು ಒಂಜಿ ಜವನಾದಿಗೆದ ಆ ಶಕ್ತಿದ ಪ್ರದರ್ಶನಗೂ ಬೋಡಾದು ಆಯನ ಕೊಟ್ಟೆದ ಆಂಕರನು ತೊಜಪವರೆ ಬೋಡಾದು ಕೋರಿದ ಕಟ್ಟ ಕಂಬುಲ ದುಂಬುದ ಕಾಲೊಡ್ದಿಂಚಿ ನಡತೊಂದು ಬೈದಿ ನಾವು ಅವೇ ಆಯೇ ಈ ಕಟ್ತಾರೆ ಬತ್ತಂದು ಲೊಡಾಯಿ ಮಲ್ಪೆಂದಂಡ ಆಯನ ಬಲಿಷ್ಠ ಆದಿತ್ಯನ ಕೋರಿಗೆ ಎಂಚಿನ ಕೈಟ್ ಕೊರ್ರೆ ಕಾರು ಕಟ್ಟದೆ ಪ್ರಜನ ಒಂದೊಂದು ರೀತಿದ ಆ ಕಾದಾಟನು ಆಯನ ಬಲಿಷ್ಠತೆಯನ್ನು ತಾಂಕುನ ರೀತಿ ಕಂಬುಲ ಲಂಚೇನೆ ಆ ಒಲ್ತ ಇರ್ಲಿ ಅವು ಇಂಚಿನ ಅಲ್ತ ಇರ್ಲು ಅವು ದಾದಾಂದು ಪನ್ನಾಗ ಆ ಎರು ಗೆಂದು ನಿಂದಾಂಡ ಆ ಇಲ್ಲದ ಯಜಮಾನಿ ಆತ ಗಟ್ಟಿ ಇಂದ ಲೆಕ್ಕ ಆ ಇಲ್ಲು ಆತ ಗಟ್ಟಿ ಇಂದ ಲೆಕ್ಕ ಪ್ರತಿಷ್ಠೆದ ಪ್ರಶ್ನೆ ಸಾಮಾನ್ಯವಾದಿತ್ಯನ ಕೋರಿನ ನಮ್ಮ ಕೂಡುದು ಕಂತದ ಪತಂದು ಗೊತ್ತು ಕೋರಿನ ಕಟ್ಟರೆ ಇಜ್ಜಿ ಅಂಕಲ್ ನಾವು ಊರು ತಯಾರಿ ಭಾರಿ ಮಲ್ಲ ಜನ ಭಾರಿ ಮಲ್ಲ ಜನ ನಮ್ಮ ತಾಲೂಕು ಕೂಡ ಒಂಜಿ ಮಲ್ಲ ಜನ ಪಂಡ ಮಲ್ಲ ಜನ ಆ ಮಲ್ಲ ಜನ ಇಲ್ಲಾಡ್ ದಿಂಜ ಜನ ಬೇಲೆದ ಕುಲುಲ್ಲೇರು ಮೇಸ್ತ್ರಿನ ಕುಲುಲ್ಲೇರು ಹತ್ತದ ಆಯ್ತಾ ಕಾರ್ನ ನೇನು ಸಾಗುವಳಿನ ತೋಟವನ್ನು ಪುರ ತೂವಣ್ಣ ಕುಲುಲ್ಲೇರು ಎಸ್ಟೇಟನ್ನು ಪುರ ತೂವಣ್ಣ ಕುಲುಲ್ಲೇರು ಅಕುಲು ದಾದ ಮಲ್ಪೇರು ನಮ್ಮ ಕೋರಿದಟ್ಟ ಇಲ್ಲದು ಕಟ್ಪಾಡು ಒಂದು 10 ಕೋರಿನ ಜಾಲ್ಡಿ ಕಟ್ಪಾಡು ಒಂದು ಇತ್ತೇರು ಏನು ತೂ ಒಂದಿತ್ತಿನ 10 ಕೋರಿನ ಕಟ್ಪಾಡ್ದು ಭಾರಿ ಆಯ್ತಾ ಪುರ್ಲು ತೂದು ನೇನು ಹಿಂಗೆ ಕೊರದಟ್ಟ ಕೊನಪ್ಪ ಅಂತ ಮೇರ್ಡ ಪರ್ಮಿಷನ್ ದೆತ್ತೊಂದು ಕೊರದಟ್ಟ ಕೊನಪಿನಿ ಕೆಲವು ಸರ್ತಿ ಕಾದದು ಕಂತದು ಕಟ್ಟದ ಕೊರಿದ ಮಾಸ ತಿಂದುದಿಲ್ಲ ಮೇರೆಗಳ ಒಂಚೂರು ಸಭೆ ಆತನ ಅಂಚ ಭಾರಿ ಉಂದಾಂಡು ಕೊಂಜಿ ದಿನ ಮೇರು ಅರ್ನ ಶಾಪ್ ಉಂಡು ಪೇಟೆಡು ಐಟ್ ಕುಲೊಂದು ಕಾರ್ದ ಮಿತ್ ಕಾರ್ ಪಾಡೊಂದು ಕಾರ್ ಆಡ ಒಂದು ಲೇರು ಅಲ್ಪ ಏರ ಬತ್ತದು ಪಂಡೇರು ಯಾನು ಉಲ್ಲೆ ಅಲ್ಪ ಪಂಡೇರು ನಮ್ಮ ಕೋರಿ ಪೋಂಡು ಯಾರು ಅವು ಇಂಚ ಅವಳ ಬೋಯಿನ ಬಲ್ತಿನಿಗೆ
ಬಲ್ತಿನಿಗೆ ಜನಕ್ಕೂ ಮತ್ತೆ ಹೇಳ್ತೊಂದಿತ್ತೇರು ಅವ್ರನ್ನ ಕೋರಿ ಬಲ್ತಾನೆ ಅವೇ ಬಿಡ್ತೀನ ಕೋರ್ದಷ್ಟ ಅರೆಗೆ ನಾನು ಬೇರೆ ಬಿಡ್ತಿ ಅರ್ಧ ಇಲ್ಲದ ತಾಂಗಿನ ಕೋರಿ ಬಲ್ತಿದೆ ಕಾರಣನ ಈ ರೀತಿಯ ಪ್ರತಿಷ್ಠೆಯಲ್ಲಿ ಕೆಲವು ಸರ್ತಿ ಹೆಂಗಿನ ಒಡೆ ಮುಟ್ಟಾದು ಬಂದಾಗ ಈ ರೀತಿ ಒಂದು ಆಪಿನ ಗಣೇಶನ್ ಕೋರ್ದಾಟು ಬಾಲ್ ತಾಗದ ಗಾಯ ಅಂಡ ಆ ಗಾಯನ ಸುಮಾರು ಅಲ್ಲಿ ಚಿತ್ರ ವಿದ್ಯೆ ನಮ್ಮ ಹಿರೇಗಳು ಬಾರಿ ಅದ್ಭುತವಾದ ಐಕ್ ಪರ್ತಿದ ಬಂಡು ಪಾಡ್ದಾಕಲು ಕೈಲಪಿಲ್ಲದ ಒಂದು ರಸಬಾಡ್ ಪೊಲ್ಲುನು ಕೋರಿ ಪೊಲ್ಲುದು ಬೊಕ್ಕ ತಾರೆದನ್ನೆ ಪಾಡ್ದು ತೆಟ್ಟಿಗೆ ಪರಂಡ ಬ್ಲಡ್ ಕ್ಲಾಟ್ಸ್ ಉಂಡ ಎತ್ತರದ ಗಟ್ಟಿ ಆತಿನ ದೆಪ್ಪುನು ಮಾತ್ರ ಕೋರಿನ ಹುಷಾರು ಮಲ್ತದ ಕೂಡ ಕಟ್ಟ ಅಂದು ತುಂಡಾತಿನೆಲ್ಲ ಸರಿ ಮಲ್ಪಂಚಿನ ವಿದ್ಯೆಲ್ಲ ಅಂತು ಎಂಕಲ್ನ ಕೋರಿ ಜಿಬ್ಬಣ್ಣೆ ಎಂದಿತ್ತೇರು 6 ಜಿಬ್ಬಣ್ಣೆ ಬೊಕ್ಕೊಂಜಿ ಪದ್ಮನಾಭಣ್ಣೆಂದು ಅಕುಲ್ಪುರ ಅವೇನು ಎಂಚ ಪೊಲ್ಲೊಂದಿತ್ತೇರು ಎಂದು ಕೇಂಡ ದಾಲಜಿ ಆಸ್ಪತ್ರೆಯಲ್ಲಿ ಮೊಕ್ಕಲು ಪೋಸ್ಟ್ ಮಾರ್ಟಮ್ ಮಲ್ಪುಜೇರಿ ಅವೇ ರೀತಿ ಉಲಾಯ್ದವನೇನು ಪೂರ ದೆತ್ತದ ಐಕೆ ಎಂಚಿನ ದಿಂಜ ಅದು ಪೊಲ್ಲುದು ಆಂಡ್ ಪ್ಯಾಕ್ ಆಂಡ್ ಕರೆಕ್ಟ್ ಆಂಡ್ ಬೊಕ್ಕೊಂಜಿ ಸಂಪ್ರದಾಯ ಇತ್ತಂಡು ಎಂಚ ಬಂದಾಗ ಒಂಜಿ ಬಾಲ್ ತಾಗದ ಒಂಜಿ ಗಾಯ ಅನ್ಕ ಕೋರಿದಾನೆ ಒಂಜಿ ತುಯಿ ಒಡಿಪುನು ಒಡ್ತದು ಅವನು ಸುರಿದು ಅವನೇ ಕಟ್ಟುದು ಕೂಡ ಕೋರಿ ದೀಪನು ಓಡೆ ಮುಟ್ಟ ಬನ್ನಾಗ ಒಂಜಿ ಕಾರ್ ತುಂಡಾಂಡ್ ಕೋರಿದ ಒಂಜಿ ಕಾರ್ ತುಂಡಾಂಡ್ ಆ ತುಂಡಾಯಿನ ಕಾರ್ ಕೋರಿ ಪೋತುಜಿ ತೈದಿಜಿ ಕೋರಿ ತೈದಿಜಿ ಕಲರ್ದು ದೇದಿಜೇರಿ ಆ ಬಾಲ್ ಗಿದು ಪರೆಜ್ಜಿ ಆ ಐಕ್ ಎಂಚಿನ ಒಂಜಿ ಸರಿಗೇನು ದೀದು ಅವನು ಗಟ್ಟಿಡು ದೋರೆಡು ಕಟ್ಟದು ಸತ್ತ ಉಂತಾದ ಬುಂಡಿ ಯಾನು ತೂತೆ ದೂರಡು ತೂ ಒಂದುಲ್ಲೇನು ಬುಡಿನ ಕೋರಿ ಎಂಚೆ ನಡತೊಂದು ಪೋತುನ ದೇವರಿಗೆ ಗೊತ್ತು ಮಾರ್ರೆ ಒಂಜೇ ಪೆಟ್ಟಿಡಿ ಎದುರದ ಕೋರಿ ಚೂರ್ಲ ಪೆಟ್ಟಾವಂದಿನ ಕೊಯ್ಕ್ ಅಂತ ನಾತೆ ಎತ್ತಿರ ಕಕ್ಕಡ ಸಾಯ್ತು ಒಂದು ಪೋಪಿನ ಕೋರಿ ಒಂದು ಬೂರುಡು ಕಾರ್ತುಂಡಾದವೇನು ಸತ್ತ ಉಂತವನ ಬಂಗದ ಪೊರ್ತುಡು ಸಮೇತ ಅವು ಒಂಜಿ ಗೆಂದೋಡು ಕಾದೋಡು ಅಂಡ ಆ ಕೋರಿದ ಒಂಜಿ ಗರ್ವ ಎಂಚಿನ ಅದಪ್ಪು ಬನ್ನೆ ಅತ್ತಡ ನಮ್ಮ ಒಂಜಿ ರೀತಿದ ಒಂಜಿ ತೂನಗ ತೋಜುಣ್ಣಂಕ್ ಆಯ್ತ ಪೆಟ್ಟಾಪಿನಿ ಅವೇನೊಂದು ಮಲ್ಪನಾಗ ಒಂಜಿ ವಿಕೃತಿ ತೋಜುಣ್ಣಂಕ್ ಅವೇನು ನಮ್ಮ ತೂದು ಆ ಪಕ್ಕಿಲೇನು ಲಡೈ ಮಲ್ಪಾದು ನಮ್ಮ ಸಂತೋಷ ಪಡಿಪುನಂಚಿನ ಒಂಜಿ ರೀತಿ ಅತೆ ಇನ್ನು ಕೆಲವರಿಗೆ ಅವೇನು ತೂವರೆ ಆಪುಜಿ ಎಷ್ಟೋ ಜನ ಅವೇನು ತೂದು ನೆತ್ತೇರು ತೂದು ದಡ್ಡ ಮಗರ ದಿನ ಕೊಲ್ಲೋಲ್ಲೇರು ಕೋರಿದ ಅಂಚ ಕೋರ್ಲಿಗೆ ಎಣ್ಣೆ ಬಿಡ್ರೆ ಅಷ್ಟು ಕೋರಿ ತಾಂಕುನ ಒಂಜಿ ಕ್ರಮ ಎಂಚ ಪನೋಡು ಕಟ್ಟದ ಕೋರ್ಲೇನು ತಾಂಕುನ ಕ್ರಮ ಎಂಚ ಅವು ಕೆಲವು ಪೆರಡೆಲು ಉಂಡು ಅಂಚಿನ ಅವು ಕಟ್ಟದ ಕೋರಿದ ಜಾತಿದ ಪೆರಡೆಗೆ ಜಾತಿದ ಪೂಂಜನೆ ಒಟ್ಟು ಮಲ್ತದ ಐತ ಕಿಂಜಿಲನೆ ತಾಂಕುನಂಚಿನ ಕೆಲವು ಕಿಂಜಿಡ್ದಿಚ್ಚಿನ ಇಂಚಿನ ಕಳೆತ ಪೆರಡೆ ಅವು ಇಂಚಿನ ಪೂಂಜೆ ಐಟೆ ಕಿಂಜಿಲ್ ಮಲ್ತದ ಐಕ್ಲೇನೆ ಕಟ್ಟದ ಕೋರಿ ಅದು ಇತ್ತೆ ಓಡಿದ್ನಾತ ಐತ ಬಗ್ಗೆ ಹೈಬ್ರಿಡ್ ಒಂದು ಬೈತನು ಫೈಟರ್ ಕೋರಿಂದ ಅನ್ಪಂಡ ಅಂಚಿನ ಫೈಟರ್ ಕೋರಿಲು ಮಾತ ಬೈದನು ಬೊಕ್ಕ ಕೋರಿನ ಅವು ಕಿಲೆಪರೆ ಶುರುವಾಯಿನ ಹಿಡಿದು ಬೊಕ್ಕ ಅವು ಪೂಂಜೆ ಆಪಿನ ಅದ ಮುಟ್ಟ ತೆಲವು ಅವು ಕಿಲೆಪರೆ ಶುರುವಾಯಿನ ಹಿಡಿದು ಬೊಕ್ಕ ಐಕೆ ತಯಾರಿ ಮಲ್ಪೋಡು ಅವೇನು ಇಂಚ ಬಲಿಷ್ಠ ಮಲ್ಪೋಡು ಬಂದು ಐಕೆ ಬೋಡಿತ್ತಿನ ತೆನಸು ಮಾತ ಬೊಕ್ಕ ಕೂಡ ತೊರ್ಪಾದ ಅಭ್ಯಾಸ ಆಗಲೇ ಐಕೆ ಪ್ರಾಕ್ಟೀಸ್ ಮಾಡ್ಕೊಂಡಲ್ಲ ತೊರ್ಪಾದ ಅದೇ ತೊರ್ಪುನು ಒಡ್ಡವನು ಅವು ಆ ಒಡ್ಡವನಿಟ್ಟ ಆ ಮುಲ್ಲೆ ಅರಲ್ತದ ಒಡ್ಡು ನಾವು ದಿನೋಲ ಪತ್ತೋಡು ಕೈ ಮಾಡ್ಚೇಲ್ ಬೋಡು ಐಡ್ದು ಬೊಕ್ಕ ಬುಡ್ದುಪ್ಪರೆ ಬಲ್ಲಿ ಬುಡ್ತಿ ಕೋರಿನ ಪತ್ತೊಂದು ಕೊರದಟ್ಟ ಕೊನ ಪೂಜೆರು ದೇಪಂಡ ಬಲಿಪುಡು ಅಂಚಿದ ಇಲ್ಲದ ಕೋರಿದ ಗಿಡಪುನ ಬೆಳ್ತೊಂದಿತ್ತಿನ ಕೋರಿಂದ ಕ್ರಮಾಂಡು ಪೋನಗ ಒಂಜಿ ಕಿತ್ಕಿಳ್ಳು ಕೋರಿಂದಿ ಒಂದಾಯ್ತ ಮೇಲ್ಗೊಂದು ವೈರಸ್ ಪಾಡೊಂದು ಅವು ತೂವರ ಬಲ್ಲಿಂದ ಎದುರುದ ತಿಕ್ಕಿನ ಎದುರ ಹೋಪಿನಿ ಅಂದ ಅವಲ ಕೋರಿ ಪತೊಂದ ರೀತಿಯ ಅವ್ನ ಅಂಕ ಗೊತ್ತಾವಂದ ಆತಲ ಒಂಜಿ ಕ್ರಮ ಅತ್ತನ ಕೋರಿ ಎಂಚ ಪತೊಂದು ಬೋಪಿನಿ ಆಯ್ತಾ ಕಾರ್ದ ಉದೇತಲ್ಪ ಬಿರೇಲ್ ಪಾಡ್ದಿಂಚ 65 ಅಲ್ಪ ಬಿರೇಲ್ ಪಾಡ್ದಿಂಚ ಪತೊಂದು ಆ ಮಂಡೆ ನಿಂಚ ಪೂಜೆ ಒಂದು ಐಕ ಬೈರಸ್ ಪಾಡೊಂದು ಪೋಪಿನಿ ಬೊಕ್ಕ ಪೋನಾಗ ಐಕು ಏರಿ ಎದುರು ತಿಕ್ಕುವೇರಿ ಅವೇನು ಪೂರ ತೂ ಒಂದು ಪೋಪಿನಿ ಅಲ್ತೆ ಬಿರಾವರ್ಪಿನಲ್ಲ ಸರ್ತಿ ಭಯಂಕರ ಬೆಚ್ಚಾಪುಡು ಕೇಂದ್ರ ಬಾರಿ ಬೆಚ್ಚಾಪುಡು ಆಯ್ಡ ಸತ್ತು ಬೋತಿನ ಕೇಂಡೆ ಅಂಚ ಏಕಲ್ಲ ಅಜ್ಜೇರು ಕಂಬಳದ ಕಟ್ಟಕ್ಕೆ ಪೋನಾಗ ಮುಂಡಾಸ್ ಕಟ್ಟೊಂದು ಆಯ್ತು ಬೇರೆ ಎಂಕುಲ್ ಪೂರ ಪೋದ್ ತಿನಪುರ ಗಮ್ಮತ್ತು ಇನಿಕ್ಕಲ ನೆನಪಾನಾಗ ಒಂದು ಐದು ಬೊಕ್ಕ ಅಜ್ಜೇರು ಕಂಬಳದ ಕಟ್ಟಕ್ಕೆ ಪೋರೆ ಕೊರದಟ್ಟ ಪೋರೆ ಆಂದಿನ ಅಂಚಿನ ಪೊರ್ತುಡ್ಲ ಇಲ್ಲಾರ್ದು ಕೋರಿ ಕಂಬಳ ಕಟ್ಟ ಪೋಂದು ಕಟ್ಟ ಪೋಂದಾಂಡ ಅಜ್ಜರಿಗೆ ಆಯ್ತ ನಸೆತ್ತ ಮಾಸೋಲೆಗೆ ಕೊರಂದುಡು ತುರಿದು
ಕೊರ್ದುಡು ತುರಿದು ಬಿಸಲೆಗೆ ತೊಂಗೆ ತುರಿದು ಪಾಡುನು ಅಜ್ಜರಿಗೆ ಮಾತ್ರ ಈ ಬಿನ್ನೇರು ಬರ್ಪೇರತ್ತ ಬಿನ್ನರಿಗೆ ಏಳ್ಕೊಟ್ಟೆ ಪಾಂಡು నేను ತುರಿದು ಇಲ್ಲದ ಮಾಮಿ ಮರ್ಮಲ್ಲ ಅಂದೆಂತ ಮಾತ ಊರ ಉಂಡು ಉಲಾಯ್ತ ಇಲ್ಲದ ಉಲಾಯ್ತ ಬೊಕ್ಕ ಅವಲ ಕೋರಿ ಬಲಸುನ ಕುಲ್ಲ ಉಂಡತ್ತ ಇಲ್ಲಾಡೆ ಆಯ್ತ ಯಜಮಾಂದಿ ಬಲಸೋಡು ಕೋರಿ ಬಲಸುನ ಒಂದು ಯಜಮಾಂದಿ ಬಲಸೋಡು ಅತ್ರ ಯಜಮಾನಿನೇ ಬಲಸೋಡು ಬೊಕ್ಕ ನಮ್ಮಡ ಬಾಯಿಕೆ ತಮ್ಮನ ಪುರ ಆಪಿನ ಪೊರ್ತುಡ್ಲ ಕೋರಿ ಬಲಸರೆ ಆತ ಎಕ್ಸ್ಪರ್ಟ್ಗೆ ಕೊರ್ಪಿನಿ ಕೈ ಮಲ್ಲೆತ್ತಿನ ಕೊರ್ಪುಜೇರು ಆತ ಬಂಗಂಡು ಇಜಿಂದ ಆ ಲಾಸ್ಟ್ಗೆ ಆಕೇರಿಗಾನಗ ಪೂವೆ ಉರಿ ಉಂಡವು ಅತೆ ಈ ಭೂತ ಮಲ್ಪುನ ದುಂಬುದ ಒಂಜಿ ಕ್ರಮ ಕೋರಿ ಬಟ್ಟೆ ಬಂಟೆ ಅದು ಭೂತ ಮಲ್ಪುನಾಗ ಐತೆ ಎಂಕಲು ಗುಡ್ಡೆಡೆ ಎಂಕಲ್ನ ಭೂತದ ಕಲ್ಲುತ್ತೀನಿ ಭೂತದ ಕಲ್ಲು ಆ ಗುಡ್ಡೆಗೆ ಭೂತ ಮಲ್ಪರೆ ಪೋಪಿನ ಒಂಜಿ ಉಂದೇ ಬೇತೆವು ಭಾರಿ ಆಯ್ತ ಖುಷಿ ಎಂಚಿನ ಒಂಜಿ 10-25 ಜನ ತೂಟೆ 11 ಪೋಪಿನಿ ಒಂಜಿ 10 ಕೋರಿ ಇಂಚೇನೆ 11 ಪೋದು ಮುಖ್ಯವಾಯಿನ ಒಂಜಿ ರಡ್ಡು ಕೋರಿ ಐಡ್ದು ಬೊಕ್ಕ ಬೇತೆ ಪರಕೆದ ಕೋರಿ ಇಲ್ಲಿ ಬುರಪ್ಪುಂಡತ್ತೆ ಕೊನೊಪ್ಪಿನಿ ಅವಳು ಗುಡ್ಡೇಡು ಕಾಡು ಗುಡ್ಡೇಡು 11 ಮುಲ್ತ ಪೂರ ಬೇಲೆ ಆನೆಂಗೆ ಐಕ್ ಮದಿ ಇದು ಪೂರ ಕ್ರಮ ಬಲಸುನ ಪೂರ ಆನೆಂಗೆ ಅಕೇರಿಗತ್ತ ಹೊಟ್ಟೆ ಬಂಟೆ ಮಲ್ಪುನು ಅಪಗ ಮುಲಿ ಪಾತ ಜೋಕೊಲ್ನ ಪುರ ಕೈಟಿಯರ ಕೋರಿ ಪಡಿಕೆ ಮೇಲೆ ಬಂದಾಗ ಗೋಯೋಕೊಲ್ನ ಕೈಟ್ ಕೋರಿ ಕೊಡ್ತೀನಿ ಪೂಂಜೆ ಒಂಜಿ ತಪ್ಪಾದ ಬಲ್ತೀನಿ ಮಲ್ಲ ಪೂಂಜೆ ತಪ್ಪಾದ ಬಲ್ತೀನಿ ಮಾರೇ ಛೇ ಅವು ಬಲ್ತದು ಅವೇನು ಇಡೀ ಗುಡ್ಡೇಡು ನಾಡ್ದು ಬೊಕ್ಕ ಇಂಚೆಲ್ಲ ತಿಕ್ಕದ ಅಂತದ್ದು ಗೊತ್ತದು ಕುತ್ತಿನ ಕೋರಿ ತುಳ್ಳುದು ಬೂರ್ನಿ ಮರಗನೆ ಬಿಡ್ತಾವೆ ಮರಗನೆ ಬೂರ್ನಾಗ ಸಮಾಧಾನ ಮಲ್ತೋಡು ಕೋರಿ ಕುತ್ತದು ಬುಂಡ ಮೂಲು ಹೋಯ್ತಾ ಕೋರಿ ಚಿಕನ್ ಸ್ಟಾಲ್ಡ್ ಅವು ಡಬ್ಬೆಡು ಬುಡ ಪುಡು ಅವು ತುಳ್ಳುದು ಆಯ್ಕೆ ಜೀವ ಬಂದಾಗ ಅವು ಭೂತ ತುಳ್ಳು ನತ್ತವು ಅಂಡ ಮೊಕಲಿಗೆ ಹೆಂಚಿನ ಅಂತ ಬಂದಾಗ ಅವು ಸಮಾಧಾನ ಮಲ್ತೋದು ನೀನು ಅವು ಮಲ್ಲ ಕೋರಿಯಿಂದ ಅಂಡ ಇದು ಜೀವ ಸಂಚಿ ಉಂತಾರೆ ಅಂತ ಪೊರ್ತುಂಡಂತೆ ನೀರು ಬತ್ತನ ಊಟ 5 ಬೊಕ್ಕ ನೀರು ಬತ್ತನು ಅಂಚ ಮರಗನೆ ಬೂರ್ನು ಅಂಡಾಯ್ಕೆ ಕೂಡ ಬರಕೆ ಕೊಡ್ತು ಬರ್ಪಿನ ಒಂಜಿ ಹೆಚ್ಚ ಭೋಗ ಕೊರ್ಪೆ ಅಂತ ಪನ್ಪಿನಿ ಅಂಚೆನೆ ಮಲ್ತು ನಾವು ಆ ಬಲ್ತಿನ ಕೋರಿ ಅಂಚೆನೆ ಮಲ್ತು ನಾವು ಮಲ್ಲ ಕೋರಿ ಅವು ಐದು ಬೇರೆ ಆತ ಅಗೆಲಂಡು ಆಡೆ ಆ ಆಂಡಲ 4 ಜನ ಉಪ್ಪುನಾಗ ಉರ್ದಕುಲ್ಪುರ ಉಪ್ಪುನಾಗ ಅವು ಬೂರ್ನು ಇಂಚ ಅಲ್ತ ಕೋರಿ ಇಂಚ ಬೂರ್ನು ಅವು ತೊಂದರೆ ಅಂದ ಐಕ್ ಬಡೋದು ಹೆಚ್ಚ ಭೋಗ ಕೊರ್ಕ ಅಂದ್ ಪಣದು ಭೋಗ ಕೊರ್ಪಿನಾತು ಎಡ್ಡೆ ಆತಗೂ ಕೋರಿ ತಿಂದ್ರೆ ಒಂಜಿ ಖುಷಿ ಆಪುಣತ್ತ ಅಂಚಿತ್ತಿನ ಒಂಜಿ ವ್ಯವಸ್ಥೆಡ್ ನಮ್ಮ ಬದುಕದಿನಕುಲು ಅಂಚಿನ ಒಂದು ಸಂಪ್ರದಾಯ ಈ ಕೋರಿದ ಕಟ್ಟನ್ನು ವಿಮರ್ಶೆಗೆ ದಾಯದೀತಿನ ಬಂದಾಗ ಈ ಸಾಂಪ್ರದಾಯಿಕ ಕೋರಿದ ಕಟ್ಟಗೂ ದಾಲ ತೊಂದರೆ ಕೊರ್ರೆ ಬಲ್ಲಿ ಅನುಮತಿ ಕೊರೋಡು ಸರ್ಕಾರ ಅನುಮತಿ ಕೊರೋಡು ಜಿಲ್ಲಾಡಳಿತ ಐಕ ಅನುಮತಿ ಕೊರೋಡು ಐತ ಅಕಲ್ನ ಇಂಚಿನ ನಮ್ಮ ಐತ ದೂದುವೆ ಮಲ್ಲ ಪೆಟ್ಟಾಣ ಆ ಸಾಂಪ್ರದಾಯ ಕಟ್ಟೋಡು ಅವೇನು ಮಾತ ಬುಡ್ದು ನಮ್ಮ ಸಂಪ್ರದಾಯನು ಒರಿಪ್ಪು ಲೆಕ್ಕ ಕೋರಿದ ಕಟ್ಟ ನಡಪೋಡು ನಮಲ ತೂವೋಡು ಐಕ್ ಕಂಡೀಷನಲ್ ಪರ್ಮಿಷನ್ ಕೊರೋಡು ಈತೆ ಉಡುಪಿ ತಾಲೂಕುಡು ಏರಿ ಎಸ್ಐಯ DSP SP ಐಕ್ ಅಬ್ಜೆಕ್ಷನ್ ಮಲ್ಪುವೆ ಇರುಂದಾಂಡ 6 ಜನವಿನ್ ರೀಸನ್ ಉಪ್ಪಂದೆ ಮಲ್ಪಯ್ಯರು ದಯ ಬಂದಾಗ ಮೊಕುಲು ಐತ ಸಂಪ್ರದಾಯ ಮೀರ್ದಲ್ಪದಾದನ ನಡಪೋಡು ಅವೇನು ನಮ್ಮ ಜಾಗ್ರತೆ ಮಲ್ತದೆ ಅಕಲೆಗೆ ನಮ್ಮ ರೈಟಿಂಗ್ ಹಿಡ್ಕೊರೋಡು ಎಂಗುಲು ಈ ರೀತಿಯ ಸಂಪ್ರದಾಯದ ಕಟ್ಟಲೇನು ಮಾತ್ರ ಮಲ್ಪುವ ಪಣದ ರೈಟಿಂಗ್ ಹಿಡ್ಕೊರ್ದು ಅಕುಲೈಕ್ ಅನುಮತಿ ಕೊರೋಡು ದಯಗೇಂಡ ಅವು ನಮ್ಮ ನಂಬಿಕೆದ ಪ್ರಪಂಚ ಆ ನಂಬಿಕೆದ ಪ್ರಪಂಚಗೂ ಪೆಟ್ಟ ಆವಂದಿಲಕ ಆ ತೂಪಿನವು ನಮ್ಮ ಅಧಿಕಾರಿನ ಕಲ್ನಲ ಕರ್ತವ್ಯ ಬೊಕ್ಕ ನಂಬಿಕೆದ ಪ್ರಪಂಚನು ಹಾಳು ಮಲ್ಪಂದಿ ನಾವು ನಮ್ಮಲ ಕರ್ತವ್ಯ ಅಂಚ ಮಲ್ತದ ಕೋರ್ದಟ್ಟ ಮಲ್ಪು ನಂಚಿನ ವ್ಯವಸ್ಥೆ ಮಲ್ಪೋಡು ನಿಬಂಧನೆಗಳನ್ನು ಮಲ್ಪೋಡು ಇಂಚಿನ ಮಲ್ಪೋಡು ಇಂಚ ಮಲ್ಪೋಡು ನಿಗಲ್ನ ಸಾಂಪ್ರದಾಯಿಕ ಕೋರ್ದಟ್ಟ ಇಂಚನೆ ಇಪ್ಪೋಡು ಈ ನಿಬಂಧನದ ಉಲಾಯ್ಡ್ ಐಕೊಂಜಿ ಅನುಮತಿ ಬೋಡುಂದಾಂಡ ದುಮ್ಮುದ ಲೆಕ್ಕನ ನಡತುಕೊಂಡ ತೊಂದರೆ ಇಜ್ಜಿ ಅಂಡ ಅವು ಈ ದೂದುದ ಮಿತಿ ಮೀರಿದ ಗಲಾಟೆಲು ಒಬ್ಬರ ನಡಪು ನಡೆದವರ ಆ ಸುರಕ್ಷತೆದ ಮಿತ್ ಕಾನೂನದ ವ್ಯವಸ್ಥೆ ಅಡೆಗೆ ಬರ್ಪುಡೆ ಅಂಚ ಅದು ಅವೇನು ಮಾತ ಒಂಜಿ ರೀತಿ ನಮ್ಮ ಅಪ್ಪನ ಇಜ್ಜನೆ ಮಲ್ಪನಲ್ಲ ಅಡೆಪುರ ಪೊಲೀಸ್ ತಕೊಲ್ ಬರ್ಬೇಡ ಬೊಕ್ಕ ಒಂಜಿ ಪೊಲೀಸ್ ತಕೊಲ್ ಬತ್ತದಲ್ಲ ಆ ಕೋರ್ಲೆ ಮತ್ತೊಂದು ಪೋದು ಅವಳು ಅಕಲ್ನ ಒಂದೆಟ್ಟು ಕ್ವಾರ್ಟರ್ಸ್ಡ್ ಪೊರ್ಲುದ ಕೋರಿದ ಕಟ್ಟ ಹೋಯ್ತಾ ಒಂದು ಕಟ್ಟದ ಕೋರಿದ ವರ್ಣಸ್ಥ ಮಲ್ಪನು ಒಂದು ಪೂರ ದಾದ ಅಂದಕ್ಕೆ ರೈಡ್ ಮಲ್ಪುನೇ ಕೆಲವು ಆ ಉದ್ದೇಶ ಎಲ್ಲ ರೈಡ್ ಮಲ್ಪುಯರು ಮಕ್ಕಳು ಕೋರಿನ ಬಿಡುದು ಬಲಿಪುಯರತ್ತ ಇಂಚಿತ್ತಿನ ಪುರ ನಡಪುಡು ಬೊಕ್ಕ ಮೊಕಲೆ ಅಧಿಕಾರಿನ ಕಲೆಗಳ ಕೋರಿಕೊಂಡು ಕೊರ್ರೆ ಯಾವ ಪ್ರತ್ಯಕ್ಷ ಪ್ರಮಾಣ ಬೋಡು ನಮ್ಮ ಅಪವಾದ ಪಾಡು ನತ್ತು ಅಂಡ ಕೊಂತಿನೇನೆಂಕುಲು ತೂತ ಮಾತ್ರ ತೂತಿನ ಕುಲೆಂಕುಲು ಆಂಡಲ ಅವು ಕೊನುಪಿನಲ್ಲ ತಪ್ಪತ್ತು ದಯಗೇಂಡ ಅಕುಲು ಅಕ್ರಮವಾದ ಮಲ್ತಿನ ಕಾತ್ರ ಅಕುಲು ಪತ ಅನುಮತಿ ಕೊಡ್ತದೆ ಅವಿನಂತಿ ಕೊರಂದೆ ಮಲ್ತಿನೇನು ಪತ್ತೊಂದು ಪೋಪಿನಿ ಪತ್ತೊಂದು ಪೋತಿನ ಏತೋ ಉಂಡು ಅಂಡೆ
ಆಂಡ ನಮ ಇನಿ ದಾದ ಪಾತೆರೋಡು ಕೇಂಡ ದಾದ ಮಲ್ಪೋಡು ಉಂದು ಪನ್ನಾಗ ಒಂಜಿ ನಮ್ಮ ವ್ಯವಸ್ಥೆ ಜನಕುಲು ಆ ಬೊಕ್ಕೊಂಜಿ ಐಕ್ ನಿರ್ಬಂಧ ಮಲ್ಪುನಂಚಿನ ಅಧಿಕಾರಿನಕುಲು ಈ ಸಂಪ್ರದಾಯನು ಒರಿತೊಂದು ಪೋಪಿನಂಚಿನ ಪ್ರಯತ್ನ ಮಲ್ಪೋಡು ಪಂಪಿನಂಚಿನ ಆಶಯನು ದಿವೊಂದು ಕಟ್ಟದ ಕೋರಿ ರೊಟ್ಟಿಗೆ ಮಾರಿ ಎಂದು ದುಂಬುದಕುಲು ಪಂತೇರು ಇತ್ತೆ ಕಂಬುಲ ಇಂಚ ಐಕ್ ಅಡೆ ತಡೆ ಮಾತ ಬರ್ತದೆ ಅವು ಒಂಜಿ ರೀತಿದ ಸಮನ್ವಯ ಅದು ಕಡೆಕ್ ಕಂಬುಲನ್ನು ಮಲ್ಪು ಲೆಕ್ಕ ಆಡು ಅವೇ ಲೆಕ್ಕ ಈ ಸಾಂಪ್ರದಾಯಿಕ ಕೋರ್ದ ಕಟ್ಟಲ ನನ್ನ ಮಿತ್ತುಗಳ ಐತ ಒಂಜಿ ರೀತಿದ ನಿಬಂಧನದ ಉಲಾಯ್ದು ಮಲ್ಪು ಲೆಕ್ಕ ಆವಡು ಆವಡು ನಮ್ಮ ತುಳುನಾಡದ ಈ ಜನಪದ ಸಂಸ್ಕೃತಿ ಒರಿಯಡುಂದಾಂಡ ಪ್ರಾಯಶಃ ಒಂದು ಮಾತ ನಂಗೆ ಬೋಡೆ ಈ ಪೆಟ್ಟದ ಕಲೆ ಪನ್ನುಂಡು ಕಟ್ಟದ ಕೋರಿ ಕಟ್ಟಡೆ ಹೋಗುಣ ಕಟ್ಟದ ಕೋರಿ ಕಟ್ಟಡೆ ಪೋಪಿನಿಂದು ಎಂಚಿನ ಒಂಜಿ ಆ ದುಂಬುದಕುಲು ಪೊಕ್ಕಡೆ ಪಂತಜೇರವು ಕಟ್ಟದ ಕೋರಿ ಕಟ್ಟಡೆ ಪೋಪಿನಿಂದು ಏರು ರೌಡಿಸಮ್ ಆ ರೌಡಿನ ಕಲೆಗ ಒಂಜಿ ಪಾತೆರ ಪೆಟ್ಟು ಮಲ್ತೆ ಅಂಡ ಪೆಟ್ಟು ಬುಡೆಟ್ಟೆ ಇತ್ತೆ ಅಂಡ ಒಂದಿನ ಪೋಪಿನ ಲಾಯ ಐತೆ ಕುಡೋರಿ ಕಡಪುವೇರು ಅಂಚೆನೆ ಒಂದು ಕಟ್ಟದ ಕೋರಿ ಇಲ್ಲ 4 ಕಡೆಟ್ ಕಾದದಿಂದ ಬೊಕ್ಕೊಂಜಿ ಕಡೆಟ್ ಪೋಪುಡೆ ಅಂಚ ನಂಕಿನಿ ಆ ಪೋಪಿನ ಬರ್ಪಿನ ಹೊಟ್ಟೆ ಬಂಟಿ ಮುಖ್ಯ ಆತ್ ನಂಕಿನಿ ಮುಖ್ಯದಾದ ಅಂದು ಪನ್ನಾಗ ಅವು ಕೋರಿದ ಕಟ್ಟ ಪನ್ಪಿನವು ನಮ್ಮ ಸಂಪ್ರದಾಯ ತುಳುವೇರಿನ ನಂಬಿಕೆ ಅವು ಒಂಜಿ ರೀತಿದ ನರಂಬುಡು ಇತ್ತಿನಂಚಿನ ಒಂಜಿ ಕಲೆ ಕೋರಿದ ಕಟ್ಟದ ಜನಪದ ಆಟ ಅವು ಜನಪದ ಆಟ ತುಳುನಾಡದ ದೈವಾರಾಧನದ 14 ಕಟ್ಟಡ ಒಂಜಿ ಕೋರಿಗುಂಟ ಒಂಜಿ ಅವೇ ನಾನು ಸುರೂಟೆ ನೈಕೆ ಹತ್ರ ಪಂತಿನವೇನು ಕೋರಿಗುಂಟದಂತೆ ದೈವಾರಾಧನದ ವಾ ಕಟ್ಟಲ ಪರೆ ಸಂಪ್ರದಾಯ ಓಲೊಂದು ಕೇಂದ್ರದಿಂದ ನಂಗೆ ಅಲ್ಪ ನಿದರ್ಶನ ಉಂಡು ಅಂಚಾದು ಆ ಸಂಪ್ರದಾಯನು ಒರಿಪುನಂಚಿನ ಪ್ರಯತ್ನ ನಮ್ಮ ಮಲ್ಪೊಡು ಅವು ತುಳುನಾಡದ ಇಡೀ ಒಂಜಿ ಜನಕುಲ್ನ ನಂಬಿಕೆದ ಪ್ರಪಂಚದ ಉಲಾಯಿಡಿತ್ತಿನಂಚಿನ ಸಂಪ್ರದಾಯ ದೈವಾರಾಧನೆದ ಮೂಲನೇ ಆ ಸಂಪ್ರದಾಯಡುಂಡು ಅಂಚಾದು ಏನು ಒರಿಪುನ ಪ್ರಯತ್ನವನ್ನು ಮಲ್ಪುಗ ಅಂದು ಪಡೆದು ಇನಿ ಪಟ್ಟಂಗದ ಕಟ್ಟೆಡೆ ಡಾಕ್ಟರ್ ವೈ ಎನ್ ಶೆಟ್ಟರ್ ದಿಂಜ ಮಾಹಿತಿನ ಕೊರಿಯರು ನವೀನಣ್ಣೆ ಐಕ್ ಸಾತು ಕೊರಿಯರು ನಮ್ಮ ತುಳುವೇರಡ ಒಂಜಿ ಪ್ರಾರ್ಥನೆದಾದ ಅಂದು ಪನ್ನಾಗ ಇಂಚಿತ್ತಿನ ಸಾಂಪ್ರದಾಯಿಕ ವ್ಯವಸ್ಥೆದ ಉಲಾಯಿಗೆ ನಮ್ಮ ಇನಿತ್ತ ಒಂಜಿ ಆಧುನಿಕ ಮನಸ್ಸಿನ ಐಕ್ ಕೊಣವಂದೆ ಅವೇನು ಜೂಜು ಮಲ್ಪಂದೆ ಕಾಸದ ಬೆರಿಯೆ ಪೋವಂದೆ ಅವೇನು ನಿಜವಾಯಿನ ಸಂಪ್ರದಾಯಡು ಒರಿತೊಂದು ಪೋಕ ಪಂಪಿನ ಪಾತ್ರೆಯನ್ನು ಪಂಡೊಂದು ಇನಿತ ಪಟ್ಟಾಂಗದ ಕಟ್ಟೆಡ್ದಾಗಪ್ಪು ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.